ಬೋಡಿತ್ತು ಸುರಾಣಿ ಅದು ಜಿಂಕ್ ದಿಪ್ಪು ಜಲ್ಲತ ಆಲ್ ರೂಮ್ ರುಲ್ಲಾಲ್ ಹಾಡು ಮನಸ್ಸು ಕಡೆ ಸಾಕ್ಷಿ ಅವನು ಈ ಅಂಗಿ ಮಾಡ ಮಾತ್ರ ಒಂದು ರಪ್ಪ ನಟ್ಟಲ ಮಾತ್ರನಿಂದ 147 ಲಕ್ಷ ಕೊಡ್ತು 1,47,000 ಐಟಾಗಲು 1 ರೂಪಾಯಿ ಎಲ್ಲ ಕಮ್ಮಿ ಮಂದಿ ಸೇರು ಹೊರಗೆ ಆತ ಒಂದು ದೀದು ಬಿಡ್ದು ಆತೆ ಅರ್ನ ಜಾಸ್ತಿ ಜಾಸ್ತಿ ಅವು ಗಣಪತಿನ ಕಾಸ್ತದ 1,47,000 ತೊಟ್ಟೆಡು ಬಾರ್ದೇರಿ ಬಾಕ್ಸ್ ಆ ತಿಂಗಳು ಟೆಸ್ಟ್ ಮಾಡ್ಬಿಡತ್ತ ಎಂಜಿ ಬಾರ್ದೆ ಕಪ್ಪಾಪ್ ನಾನು ಆಲಾಪು ಜಲಾಯನಕ್ಕೆ ಕ್ಲಿಯರ್ ತೂಲಿ ಇತ್ತಲ್ಲ ನನಗೆ ಕಿಲ್ಲು ಪುಷ್ಪಮೆ ಏಕಿಲ್ಲ ಮಾತ್ರ ಓದು ಅವನು ಫಸ್ಟ್ ಬಂದ ಗೋಲ್ಡ್ ಇಂಜಂಡು ಅವು ಇಲ್ಲಿ ಗೋಲ್ಡ್ ಅವು ಗೋಲ್ಡ್ ಗಣಪತಿ ಎಡ್ಡಲ್ಲಿರಿ ಕಿಲೋ ಅದು ಕುಲ್ದೇರಿ ಸರ್ತಿ ಗಣಪತಿ ಗಣಪತಿ ಅಂತ ಮಾತ್ರ ಏನು ಇಟ್ಟು ಬಿಡುವುದು ಲೈವ್ ಎಲ್ಲ ಲೈವ್ ರೀ ರೈಸು ತಿಂದಿಗೆ ಕೆಕ್ಕಿರ್ದಲೇ ಆಗ್ತದೆ ಮರ್ಯಾದೆ ಕೂತಿದ್ದೆ ಸೈಡ್ ಪಕ್ಕ ಇಂಜಿನಿಯರ್ ತೋಷ್ ಬಾಯರ್ ಆಗಲ್ ತೋದಿಲ್ಲ ಜೇಕೆ ಲೈಕ್ ಡನ್ ನಕ್ಕೋ ಅದು ಬಂಗಾರ ಮಂಪೆ ಲೈಕ್ ತೋಷ್ ಬಾಯರ್ ಬರ್ತೀವಿ ಅಣ್ಣ ನಾಳೆ ಇರೇಗ ಅಣ್ಣ ನಮಸ್ತೆಗೆ ಅಣ್ಣ ನಮಸ್ತೆಗೆ ನಮಸ್ತೆ ನಮಸ್ತೆ ನಮಸ್ತೆಗೆ ಅಣ್ಣ ನಮಸ್ತೆ ನಮಸ್ತೆಗೆ ಇರೇಗ್ಲ ಯಾನ್ ಪಾತ್ರೆ ನಕ್ಲಿಕ್ಕೆ ಇಲ್ಲ ಯಾನ್ ಹಾಕ್ಲಿಕ್ಕೆ ತೋಜ್ವೆ ಎಂಕ್ ಮೆಸೇಜ್ ಮಾತ್ರ ಬರ್ತೀನಿ ಅದೇ ಅದೇ ಸಜ್ಜಿಗೆ ದಂಡೆನಾ ಸಜ್ಜಿಗೆ ದಂಡೆಗೆ ಹತ್ತು ಆನಿ ಲೈವ್ ಹಿಡಿತದೆ ಇರಾನಿ ಕಿರ್ಮಂದಿರ್ತಾರೆ ಬೋಯನ್ನ ಮೂರು ಮಂಟೆ ಐ ಕಾಕಲ ಸಜ್ಜಿಗೆ ದೇವಾಗ ಇತ್ತೇರು ದೇವರ ಯಾರು ಇತ್ತೆ ಬಂಗಾರ ದನ್ನೆ ಸಜ್ಜಿಗೆ ಇತ್ತೆ ಬಂಗಾರ ಇತ್ತೆ ಬಂಗಾರ ದನ್ನೆ ಇತ್ತೆ ಬಂಗಾರ ದನ್ನೆ ಬಂಗಾರ ಮುರಣಿ ಮಾತ್ರ ಸಜ್ಜಿಗೆ ಸಜ್ಜಿಗೆ ಇಜ್ಜಿತ್ತೆ ಹ್ಯಾಪಿ ಲೈವ್ ಥ್ಯಾಂಕ್ ಯು ಜೆಕೆ ಅವು ಮದ್ವೆದ ಹತ್ತದ ಆಧಾರ್ ಕಾರ್ಡ್ ಓ ದೇವರೇ
ಬಂಗಾರ ಶೋಕುಂಡು ಪಲ್ಲೆ ಬಂಗಾರ ಶೋಕುಂಡಿಗೆ ಬಂಗಾರ ಶೋಕುಂಡಿಗೆ ವನಿತಾ ಸಾಲಿಯನ್ ಬನ್ನಿ ಆರಿತ ದಷ್ಟ ಲೈವ್ ಬತ್ತಿಜ ವಜ್ರಲ್ಲ ಬಂಗಾರ ಒಟ್ಟಿಗೆ ಬಾರ್ದಿನಾರು ಲೈಕ್ ಕೊರಿ ಓಕೆ ವನಿತಾ ಥ್ಯಾಂಕ್ ಯು ಅವು ಕೂಡ ಚಡ್ಡಿ ಬರಂಡ ಗೊತ್ತಾಗ ಜಗ್ಲಿ ಕೆಬಿಂಡಕ್ಲಿ ಕೆಬಿಂಡು ಅವು ಇದು ಚೂರು ಪಾತಿರದ ಕೇಂಡು ಕಾಜಿ ಟೈಟ್ ಆತನು ದೆಪ್ಪ ಇತ್ತನ ದೆಪ್ಪರೆಜ್ಜಿ ಒಂಜು ವೇಳೆ ಎಲ್ಲ ಎತ್ತೆಡ ಪೋಯಾರಿಗೆ ಮಾತ್ರ ಹ್ಯಾಪಿ ಲೈವ್ ಥ್ಯಾಂಕ್ ಯು ಜೆಕೆ ಬಕ ವನಸ್ಪುರಂಡೆ ಭಾರತಿ ಅಕ್ಕನ ಲೈವ್ ಶೋಕುಂಡಣ್ಣ ಆರ್ವಿದೆ ಇಲ್ಲೇರ್ ಗುಡ್ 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 ಥ್ಯಾಂಕ್ ಯು ಆರು ಬರ್ತೀನಿ ಇತ್ತೆ ಬರ್ತೀನಿ ಇತ್ತೆ ಪೂಪಿದಣ್ಣು ಇಲ್ಲ ಮದ್ದೆ ಗಮ್ಮತ್ ಜಾಲಿയാണ് ವನಸ ಅಂಡಕ್ಕ ಇಜ್ಜಿ ಇಜ್ಜಿ ವನಸ ಹಾತಿಜ್ಜಿ ಬೊಕ್ಕ ಅದೆಲ್ಲ ಇಟ್ಟುಂಡು ಬಂಜಿ ಖಾರಾದಿಜ್ಜಿ ಮಧ್ಯಾಹ್ನ ರಕ್ಷಿತಾ ಜೈ ರಕ್ಷಿತಾ ಜೈ ತೂಕ ಬರುವಲ್ ವನಿತಾ ವನಸಾಂಡ ಜೆ ಕೆ ವನಸಾಂಡೆ വീട് തൂത്ത് ജെ എന്ന വീട് തൂത്ത് ജരത്തെ എന്നാണ്ട് പന്നി ಅಂದ್ ಇತ್ತ ಪುನೀತ್ ಅರೀಸ್ ಹಾಯ್ ನಮಸ್ತೆ ಗಾನಿಗೆ ಅಂಚ ಉಳ್ಳಾರು ಏನ್ ಸೌಖ್ಯ किधर से हो हम मैंगलोर से मैंगलोर से खाना नहीं हुआ और अभी होने का है नहीं हुआ थोड़ा लेट खाना बाद में खाती हूँ आपका खाना हो गया क्या कज पे इज्जी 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 वनिता दादाजी हमारे साथी जिंदा दादा कापू ನಿಮಗೆ ಕಜಿಪು ಮೀನು ಬುತ್ತಾಯಿ ಪುಳಿ ಮುಂಚಿ ಚೆನ್ನವೀರಪ್ಪ ಹಾಯ್ ಲೈಕ್ ಡನ್ನ ಲೈಕ್ ಕೊಟ್ರ ನೀವು ಕೊಟ್ರಾ ಲೈಕ್ ಕೊಡಿ ಕೈಪು ಮೀನು ಬೂತಾಯಿ ಪುಳಿ ಮುಂಚಿ ಪುಳಿ ಮುಂಚಿ ಮಂತೀನಿ ಇರುವಂತಾರೆ ಪುನೀತ್ ಹರೀಶ್ ಏನ್ ಕೊಡ್ಬೇಕ ಇದು ಪಾತಿರ್ನಾಗ ಹಿಂದಿ ಪಾತಿರುವಾರ ಇಲ್ಲಿ ಬರ್ಸ ಇಲ್ಲ ಸ್ವಲ್ಪ ಈಗ ಹೋಗಿದೆ ಇಲ್ಲಿ ಬರ್ಸವಿಲ್ಲ ದೊಂಬು ಬೆಳಿಗ್ಗೆಯಿಂದ ಹಿಂದಿಡು ದಾದೆ ವಿಡಿಯೋ ಮಲ್ಪುನು ಕನ್ನಡ ಆ್ಯಂಡ್ ತುಳು ಟು ಮಲ್ಪುಲೆ ಮಾರೇರೆ ಹಿಂದಿ ಪಾತಿರ್ನ ಕಳಿ ಹಿಂದಿ ಪಾತಿರ್ನ ಕನ್ನಡ ಪಾತಿರ್ನ ಯಾಕೆ ಏರಿಗಳೇ ಬೇಜಾರು ಬರ್ತೀನಿ ಕನ್ನಡ ಹಿಂದಿ ತುಳು ಪೂರ ಮಿಕ್ಸೇ ಗುಡ್ ಲೈಫ್ ಥ್ಯಾಂಕ್ ಯು ಪೊಕ್ಕಡೆ ಹಿಂದಿ ಬಾರ್ ಪೂಜಿ
ಇಂಚಿ ನೀಕು ಇಜ್ಜಪ್ಪ ಯಾನ್ ಹಿಂದಿ ಪಾತೆರ್ಲ ಈ ಪಾತೆರ್ಲೆಗೆ ಅಂಡ ಹಿಂದಿ ಪಾತೆರ್ ಜೇಕೆ ಗೊತ್ತು ನಾನು ಹಿಂದಿ ಪಾತೆರ್ ಅಜ್ಜಿನ ಮಲಯಾಳಂ ಬೈದ್ರಜ್ಜಿ ಬರಂದು ಎಲ್ಲಡು ಗಮ್ಮತ್ತು ನಾದು ಗಮ್ಮತ್ತುಂಡು ಮಲ್ಲಮ್ಮನ ಮಲ್ಲಮ್ಮ ಅಜ್ಜ ಒಂದು ಗಮ್ಮತ್ತುಂಡು ಓ ಮಾರೇರೆ ತಿಳಿಸಿ ಓ ಮಾರೇರೆ ಎಂಕ್ ಬರ್ಪುಜಿ ಹಿಂದಿ ಬನ್ನಿ ಇರೆಗ್ ಬರ್ಪುಜ ಎಂಕ್ ಮಸ್ತ್ ಬರ್ಪುಣಿ ಹಿಂದಿ ಲೈಕ್ ಡನ್ ಥ್ಯಾಂಕ್ ಯು ಹ್ಯಾಪಿ ಲೈಫ್ ಸಿಸ್ಟರ್ ಥ್ಯಾಂಕ್ ಯು ಜೆ ಕೆ ಶೋಭಾ ಬೈಜಲ್ ಥ್ಯಾಂಕ್ ಯು ಹ್ಯಾಪಿ ಲೈಫ್ ಮಾರೇರೆ ಕನ್ನ ಮಂತ್ಲವೇ ಸೂಪರ್ ಲೈವ್ ಮಾರಾಯರೆ ದಾದೆ ಮಾರಾಯರೆ ಇವ್ರನ್ನ ಓಕೆ ಬಾಯ್ ಗುಡ್ ನೈಟ್ ಆಂಡ ಜಪ್ಪುನ ಗಂಟೆ ಮಾಯರೆ ಬಿಡ್ಸತ್ತು ಜಿನ್ನಟ ಕೆಲವರಿಗೆ ಬರ್ಪಿನಿ ಗುಡ್ ನೈಟ್ ಚೇಚುನು ಯಾನು ಭೂತಾಯಿಗ ಮಲ್ತೀನಿ ಅಂಚಲಿ ಇಟ್ಟು ಬೋದು ಯಾವ ಮೀಂದ ಬುಚ್ಚೆ నీకు భూతాయా ఇంకల భూతాయి పులి ముంచి అన్న ఎక్కడ అతను అన్న ಒನ್ನೆಸ್ ಮಲ್ತ ಪೋಲೆ 6 ಬತ್ತಿಲಂಗ ತಿನ್ನಾಡು ತಿಂದು ಬಿದ್ದಾಡ್ನಿ ಜೋಳ ರೊಟ್ಟಿ ಇತ್ತು ಅವೇಟ್ ಕೋಡದ ಕೋರಿದ ಗಸಿ ಇತ್ತು ನಾವೇಟ್ ತಿಂದು ಪೋಯಿರು ಭೂತಾಯಿ ಕಚ್ಕೊನೇರ ಅಮ್ಮ ಕಚ್ಕೊನೇರಾ ಅಮ್ಮ ಕೊನೇರ ಅಂದು ಆಯಕ್ಕ ಪನ್ ಶೋಭಾ तू ये ना लॉग है ना गुड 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 शोभा लाइक करो अज्जी ओंडी अज्जी बाईजी दादा का जीपू भूताई पुलिंची भूताई पुलिंची तू ये ना बघा कमेंट दाने बाईजी निन्ना लाइक डन सुरु आंड ಕೂರೇರೆ ಐಕೆ ಕನ್ನ ಕಲ್ಲೆ ಬನ್ನಿನಿ ಕೋರಿದದೆ ಕಟ್ಟದ ಕೋರಿಯ ಅತ್ತಪ್ಪ ನಮ್ಮ ಬಾಯ್ಲರ್ ಕೋಡೆ ಕಂದಿನಿ ಮಧ್ಯಾಹ್ನ ಗ್ರೀನ್ ಮಸಾಲ ಮತ್ತಿತ್ತೆ ಒಂಚೂರು ಇತ್ತು ನಾ ಎಂಕುಲಿ ಮದ್ಮೆ ಪೋದಿತ್ತ ಅಂಚವೇನು ಇತ್ತು ರಾತ್ರಿಗಳು ಅಂತ ಕಪ್ಪುತ್ತಾಯಿ ಪುಳಿ ಮುಂಚಲ ಮಂತೆ ಫ್ರೈ ಬುಕ್ಕ ಸಾರು ತಾರು ಬೂತಾಯಿ ನಿಕ್ಕಲ ತರಬುತ್ತಾಯ ಎಂಕ್ಲೆಗಳ ತರಬುತ್ತಾಯಿ ಯಾಂಗ್ಲು ಫ್ರೈ ಮಂತಿನತ್ತು ಎಂಕ್ಲು ಯಾನ್ ಪುಳಿ ಮುಂಚಿ ಬಾಡ್ನಿ ಹ್ಯಾಪಿ ಲೈವ್ ಮಾರೇರೆ ಗುಡ್ ಲೈವ್ ಮಾರೇರೆ ದಾದಿ ಮಾರೇರೆ ಜೇಕೆ ದಾದಿ ಮಾರೇರೆ ಕಟ್ಟದ ಕೋರಿ ಸೋಕತ್ತೆ ಯಾನ್ ತಿನ್ಪುಜಿ ಕಟ್ಟದ ಕೋರಿ ಯಾನ್ ತಿನ್ಪುಜಿ ಯಾನ್ ಊರ್ದ ಕೋರಿ ತಿನ್ಪುಜಿ ಯಾನ್ ತಿನ್ಪು ನವೆ ಬಾಯ್ಲರ್ ತಿನ್ಪೆ ಮಾಸ ತಿನ್ಪೆ ಕಟ್ಟದ ಕೋರಿ ತಿನ್ಪುಜಿ ಇಲ್ಲಡ್ ಸಾಂಕಿನ ಕೋರಿ ತಿನ್ಪುಜಿ ಗುಡ್ ಲೈವ್ ఇట్లా పోయారు కదా అది పజ్జు అత్తమే మధ్మలి నీ పోయినా హ్యాపీ లైవ్ అక్క ఇంక లైవ్ శోభ ಬರ್ಪಿ ಮಗ చెప్పు నేను నన్ను మనసు భూతాయిని బుర్ద బర మనసిజ్జాలి థ్యాంక్ యూ అత శోభ భూతాయిని బుర్ద బర మనసిజ్జు అన్ని తగదాదగా చెప్పు
ಇಡೇ ಮುಟ್ಟದಿದ್ದೀವಿ. ಕೆಂಪಾತನದ 2 ಕೈ ಉಂಡು ಒಂದು ಜಾಸ್ತಿ ಬಲ್ತಕಾಯ್ತು ಜಾಸ್ತಿ ಕೆಂಪಾತನು ಒಂದು ಜಾಸ್ತಿ ಕೆಂಪಾತನು ಒಂದು ಕೆಂಪಾತು ಅಂತೆ ಲೈಟ್ ಇಡು ಬ್ಯಾಕ್ ಪಾರ್ದಚಿ ಇಡೇ ಮುಟ್ಟ ಬಾರದೆ ಫುಲ್ ಬಾರದೆ. ಗಣೇಶ್ ಹಾಯ್ ಎಂಗ್ಲು ಬಾಯ್ಲರ್ ತಿನ್ಪೂಜ ಚಿಕನ್ ದಾಯಿಗೆ ತಿನ್ಪೂಜ ಇಂಜೆಕ್ಷನ್ ಕೊರ್ಪೇರಿಂದ ಗಣೇಶ ಯಾನ ಅವೇ ಊದಾನಿ ಇರೆಗು ಮದಿಮೆನಯ್ಯೆ ಹೆಂಗ್ ಕತ್ತು ಮದಿಮೆ ಯಾನ್ ಮದಿಮೆಗೆ ಪೋತೀನಿ ಬೇತಕಲ್ಲ ಇದು ವ್ಯಾಂಡ್ ಬೊಕ ದಾದೆ ಮನ್ಪುನಿ ಇಲ್ಲಡು ಕುಲೊಂದು ತಿದೀಪುನ ಯಾನು ಮೀನಾ ವನಿತಾಗ್ಲ ಪೋಪಿನ ಅಪುರ್ಪೋಗು ಮಾರ್ರೆ ಎಂಗ್ಲು ಪೋಪಿನ ಅಪುರ್ಪೋಗು ಮದಿಮೆಗು ಅವಳ ಇತ್ತೆ ಪೋಡ ಆಪುಂಡು ಮದ್ದಿಕ್ಕಿರಕಲ್ಲ ಮದ್ಮೆಗು ಪೋಡುದು ಪೋಂದಿತ್ತಿಜು ಒಡಿಗ್ಲ ಒಲ್ಪ ಮದಿಮೆ ಇನಿ ಸುರತ್ ಕಳ್ಳಿತ್ತನು ಮದಿಮೆ ನನ್ನ ನೆಕ್ಸ್ಟ್ ಡಿಸೆಂಬರ್ ಒಂಜಿ ಮದಿಮೆ ಉಂಡು ಅಕ್ಕನ ಮಗಲೇ ಅಪಗ ಮುಲ್ಪನೆ ಅಪಗ ಲೈವ್ ಆಪುಂಡ ಇಜ್ಜ ಗೊತ್ತಿಜ್ಜು ಜೇಕೆ ಇಂಕ್ ani ಇಪ್ಪಂದು ವ್ಲಾಗು ಬರ್ಪುಂಡು ವಿಡಿಯೋ ಬರ್ಪುಂಡು ಲೈವ್ ಡೌಟು ಮೆಹಂದಿ ಗಿಜ್ಜಿ ಹಲ್ದಿ ಗಿಜ್ಜಿ ಬೊಕ್ಕ ಐತ ಮರದನೆ ಅಂಡು ಏರಿ ದೀನಿ ಒಂದು ಮಗಲ್ ದೀನಿ ಒಂದು ಮಗೆ ದೀನಿ ಒಂದು ಮಗೆ ದೀನಾ ಪೋಷಕಾತ ಒಂದು ಅಂದುವ ಬಲ್ತಕಾಯ್ತ ಒಂದು ಮಗನ ಒಂದು ಮಗಲ್ನ ತಲೆ ಒಂದು ಆಯ್ಕಲು ಒಂದು ಕೋಡೆ ಹಾಲ್ದಿನಗ ದೀನಿ ತೂಯೆ ಒಂತೆ ವೀಡಿಯೋ ದಾಯಿಗೆ ಪೂರ ದಿಯ ರಾಯ್ಜ ನಿಕ್ ಬಡಮ ಹಾಂ ಮಂಡೆ ಮೈತೀರ ಅಜ್ಜ ಕನ್ನ ಬಚ್ಚಿಗೆ ಶೋಕಾದನ್ನು ಮಂಜುನಾಥ್ ಮತ್ತು ಎನ್ನ ಅಕ್ಕ ಎಂಚ ಉಲ್ಲಾರು ಗೌಂಡರ ಆಯ್ ಮಂಜುನಾಥ್ ಈರಿ ಎಂಚ ಉಲ್ಲಾರು ಇರು ಗೌಂಡರ ದಾದೆ ಕಜಿಪುಡು ಕಜಿಪು ದಾದೆ ರೇಗು ಸುಮಾರು ಸಮಯ ಅಣ್ಣ ಅಂದತ್ತೆ ಬರಂದ ಪುತ್ತೂರ್ದಾರು ಬರ್ತೇರು ಪುತ್ತೂರು ಎಂಕ್ ಬೇಲೆ ಇಜ್ಜ ಮಾರ್ಯಾರೆ ಈ ಎಂಚಿನೇ ಮಾರ್ಯಾರ ಇದೆ ಬೇಲೆ ಇಪ್ಪುನು ಅರ್ಧ ತೂನ ಗಿಡಕ್ಕೆ ಬೇಲೆ ಇತ್ತಿಜೆ ಮಾರ್ಯಾರ ಈರ್ ಫುಲ್ ತೀರಾಯ್ಜ ತೂಯಿನ ಬಕೇಪ ತೂಪುನ್ ಮಾರ್ಯಾರ ಎನ್ನ ವಿಡಿಯೋ ಪೂರ ಇರು ಈರ್ ತೂಜಿನ ಎನ್ನ ಇಂಚ ಮಾರ್ಯಾರ ವಾಚ್ ಅವರ್ ಕಂಪ್ಲೀಟ್ ಆಪುನ್ ಮಾರ್ಯಾರ ಮಹೇಶ್ ಆಸಂಗಿ ಹಾಯ್ ಲೈಕ್ ಕೊರ್ಡಿ ಮಂಜುನಾಥ್ ಪುತ್ತೂರು ಈಗ ಲೈಕ್ ಕೊರ್ಲೆ ಉಲ್ಲೆ ಮಾರ್ರೆ ಅಂದ ಮಾರ್ಯಾರ ಶೋಭಾ ನಿಕ್ಲು ಉಲ್ಲರ್ ಮಾರ್ಯಾರ ಮೇರು ಜೇಕಿ ಎಂಚಿನ ಮಾರ್ಯಾರ ಒನಿತ ಪೋಯಲ್ಲ ಮಾರ್ಯಾರ ದೀಪ ದಿಯರ ಪೋಯಿನಿ ಮಾರ್ಯಾರ ನನ್ನ 81 ಲೈಕ್ ಆವೋಡಕ್ಕ ಇದೇವರ ಏತಾಂಡು ಅವದೇವರ ಏತಾಂಡು ಮಾರ್ರೆ ಮಗೆ ಶೋಕು ದೀಪೆ ಮೆಹಂದಿ ಅದೇ ಅಂದ್ಗೆ ಅದ ಒರ್ಂಬನೇನಾ ಈ ಹಿಂಚೆನೆ ಲೆಕ್ಕ ಮನ್ಪುಲೆ 81 ಒಂದು ಆಪುಜಿ ಎನ್ನ 100 ಕಂಪ್ಲೀಟ್ ಆಪುನೇ ಇಜ್ಜಿ ಆಯ್ ಅವೇನ್ ತೂದು ಈ ಮೆಟ್ಟು ದೀನಿ ಅನ್ನ ಕೈಕ್ ಪಾನದಿತ್ತೆ ನನ್ನ ಹೂವಂಡಲ್ಲ ಇತ್ತಲ್ಲ ದೀಪೆ ಮದ್ರೆಂಗ್ ಉಂಡತೆ ಕೈತ ಬೇಗ ಖಾಲಿ ಆವಾಡು ಕುಲೊಂದು ಪುರ್ಸೊತ್ತು ನಂಗೆ ಬಿಡ್ಪ ಅಂತೀನಿ ಬೇಕರಿ ಬ್ಯುಸಿ ಅಕ್ಕ ಬಂದಿಲ್ಲ ಅದಕ್ಕೆ ನಾಳೆಯಿಂದ ಸ್ವಲ್ಪ ರೆಸ್ಟ್ ಇರುತ್ತೆ ಹೌದಾ ಎಲ್ಲಿ ಬೇಕರಿ ಸ್ವೀಟದು ಬೇಕರಿಯಾ ಎಲ್ಲಿ ಬೇಕರಿ ಹೇಳಿ ನನಗೆ 1 kg ಸ್ವೀಟ್ ಬೇಕು ಜೇಕೆಗೆ ಬೇಕಾ ಸ್ವೀಟು
ಕವಿತಾ ಪೂಜಾರಿ ಬತ್ತೆರತ ಏರು ನೀತು ದೀತಿನ ಅತ್ತದೆ ಪಜ್ಜು ಒಂದು ಪಜ್ಜು ಒಂದು ಕಾವ್ಯ ದೀತಿಯನ್ನ ಕೈ ಬೆಂಡ ಪೂಜಿ ಒಂದು ಕಾವ್ಯ ದೀತೀನಿ ಬಕ ಒಂದು ಪಜ್ಜು ದೀತೀನಿ ತುಲ ಸಾಧಾರಣ ದೀತಿದೆ ಉಲ್ಲೆಯೇ ಏರು ನೀತು ಪಜ್ಜು ದೀತಿನ ಆವಲಿ ಆ ಕಲ್ತೀನಿ ಕಾವ್ಯ ದೀನಾಗ ಶೋಕು ದೀತೆಗೆ ಆಂಡ್ ಪಜ್ಜು ಸೋಕು ದೀತೆಗೆ ಆಯ ತೂದು ದೀನಿ ಕಾವ್ಯ ದೀಪನೇನು ಆಯಲ ದೀಯೆ ಅಂದು ಓಲಾಟ ಮಂಪನ ಬೇಗ ಒಂಜಿ ಬಾರಿ ಪುರ್ಸೊತ್ ತಿಕ್ಕಡಿತ್ತೆ ಹಚ್ಚಿದ ಪೂರ ಮುಗಿನ ಅಂದ್ ಪಾಪ ಬೇಲೆ ಇಲ್ಲ ಬೇಲೆ ಅವಂತನ್ಗೆ ಸ್ವೀಟ್ದು ಅಲ್ಲ ಚಪ್ಪೆದು ಬೇಕರಿ ಮಾರ್ಯಾರೆ ಎಂತ ಮಾರ್ಯಾರೆ ನಮಗೆ ಸ್ವೀಟ್ ಕೇಳುದಕ್ಕೆ ನೀವು ಈಗ ಹೇಳುದ ಮಾರ್ಯಾರೆ ಅವ್ರ ಜೇಕೆ ನೀವಲ್ಲ ಸ್ವೀಟ್ ಅಂಗಡಿ ಅವರದು ಅಯ್ಯಡ ಎನ್ನ ಮೆಸೇಜ್ ತೀಯರೆ ಪಲ್ಲೆ ಅಲ್ಲ ಬೇ ಏ ಪಜ್ಜು ಅಚ್ಚನ ಮೆಸೇಜ್ ತೋಡ್ಗೆ ಓ ಕವಿ ನಿಕ್ಕ ಮದಿಮೆ ಐ ಬೊಕ್ಕ ಕಾಲ್ ಮಲ್ಪೆ ಹಾಯ್ ಕವಿ ಮದಿಮೆ ಡಿಸೆಂಬರ್ದ ಕುಲೊಂದೆ ಇತ್ತೆ ಆ ಕುಲು ಬತ್ತು ಕಾಕಜ್ಜಿ ಕೊರ್ದು ಬೇರೆ ಆನ ಕೊಡ್ದಕುಲ ಎಂಕ್ಲೆ ಕೊಡ್ತಿಜೇರಿ ಯಾನ್ ರಾಜೇಶ್ನ ಮದ್ವೆ ಪೋಪುಜಿ ನಿನ್ನ ಮದ್ವೆ ಮಾತ್ರ ಬರ್ತೀನಿ ಆಯ್ ನನ್ನ 81 ಈರು ಮನ್ ಬಂದ ಗುಲ್ಲೆ ಜೇಕೆ ಪೊಕ್ಕಡೆ ಏನನ್ನ ಆಸೆ ಬಿಟ್ಟ ಹೊಡ್ಚಿ ಆ ಲೆಕ್ಕ ಮಂತದ್ದು ದಾಯೆ ಕೇಂದ್ರ ಮಾತಾ ಬಕ ಐಕೆ ವ್ಯಾನ ಮದ್ವೆ ಬರ್ಪುಜ ಹೆಂಗ್ ಕಾಕಜ್ಜಿ ಕೊಡ್ತಜಿ ಹ್ಯಾಪಿ ಲೈವ್ ಅಕ್ಕ ಗುಡ್ ದಾದಕ್ಕೆ ಏನಾರೆ ಈರ್ ಎನ್ನ ಮದ್ಮೆಗೆ ಮಾತ್ರ ಬಲೆ ಹಾಲು ಬಿಸಿ ಆಯ್ತಾ ಈಜಿ ಜಾಯ ಪಂತ ಜೇತ ಆಯನ ಮದ್ಮೆ ಪೋಪುಜಿ ನಿನ್ನ ಮದ್ಮೆ ಪೋಪೆ ಆಯನ ಮದ್ಮೆ ಬರ್ಪುಜ ಆಯಡ ಪನ್ ಯಾ ಬರ್ಪುಜಿ ಇಂದು ನಿನ್ನ ಮದ್ಮೆ ಅವು ದಾದ ಪನ್ನಿದೆಚ್ಚು ಅರ್ಥ ಜಂಕ್ ದಾಯೆ ಕೇನರನ ಮಾತಾ ಶೋಭಗ ಯಾನು ಬತ್ತಿನೇಟ್ ನಿಕ್ಲೆಗ್ ಖುಷಿ ಆಯ್ಜ ಅವೇ ಮುರಾನಿ ಬೇಕೇನು ಅಂತೆ ಸಚ್ಚು ಬಕ ಅಜ್ಜಿ ಮದಿಮಲ ಉಂಡು ಬಂಡದು ಬೈಜಾತ ಅಕ್ಲು ಬರ್ಪಿನೇ ಜಿ ಇಜ್ಜಿನ ಇತ್ತೆ ಇನ್ನಿತ್ತ ಮೆಸೇಜ್ ತುಂಡ ಬರ್ವೇರು ಇನ್ನು ಸೀರೆ ತುಯ್ಯನ ಹಚ್ಚು ಶೋಕುಂಡತ ಸುರತ್ ಕಡ್ಡು ಪೊಲ್ಲದಿಂದ ಪುಂಜು ಎಡ್ಡೆ ಎಂಬ್ರಾಯ್ಡ್ ಮಾತ ಬುಡ್ಪವನಿಗೆ ಒಂಜರ ಸಾರಗೆ ಅಂಚ ಡಿಸೈನ್ ಮಾತ ಮಿಷನ್ ವರ್ಕ್ ಡಿಸೈನ್ ಡಿಸೈನ್ ಬಂಡ್ ತೋರ್ಸ್ಪಂಡು ಹಾಕಲು 6 ಪುಲ್ವೇರಿಗೆ ಒಂಜರ ಸಾರ ಅವು ಶೋಭಗ್ ಮಲ್ತೀನಿ ಮೆಸೇಜ್ ಮದ್ವೆ ಆಗ್ಬೇಕ ಪಾನ್ ಅನ್ಪಂದ್ ಕೇನರೆಗೆ ಅಂದ ಅಪೂರ್ಪಗು ಬತ್ತಂಡ ಎಡ್ಡೆ ಇಜ್ಜಿಂಡ ಸಸಾರ ಅಂಚ ಈ ಸಸಾರ ಮಾನ್ಪುನ ಇತ್ತೆ ಪೋಡ್ ಮಂಡದ ಸೋಕುಂಡಿ ಸೀರೆ ಅಂದದೆ ಶೋಕ್ ಪೊಲ್ಲಿಂದು ಪುಂಜು ಯಾನ್ ಕೋಡೆ ಕಂತೀನಿ ಬೈ ಐನು ತಿರುವ ಮಾತ್ರ ಪೊಲ್ಲಿನೇಕ್ ಸೀರೆದ ಫಾಲ್ಸ್ ಬಕ್ಕ ಬ್ಲೌಸ್ ಪೊಲ್ನೇಕ್ ಡಿಸೈನ್ ಮಾತ ಒಂಜರೆಗೆ ಬಾರಿ ಶೋಕ್ ಬೇಗ ಕೊರ್ಪುಂಡು ಯಾ ಮುರಣಿ ಗುರುವರಗೊಂದು ಕೊರ್ತೆ ಐತರ ಗುರಿಯೇರು ಅಮ್ಮನ ಮಾತ ಒಲೆ ಕೂರು ಆರೆ ಅಲತ ದೆಪ್ಪು ಎಲ್ವೇರು ಮೇಯ್ತ ಅಲತನ್ನೇ ದೆಪ್ಪೇರು ನಮಕ್ ಬೋಡಂಡ ಎಡ್ಡೆ ಬಲೂನ್ ಏತ್ ಸಾರಿ ಅವ ಅಮ್ಮಗ್ ಗಿಫ್ಟ್ ಬೈದೀನಿ ಎಂಕ್ಲು ಲೈವ್ ಆಡ್ಲಿ ಎನ್ನ ಅಮ್ಮಗ್ ಅವು ಏಪ ಎಂಕಲ್ನ ಒಂಜಿ ಪರಿಚಯ ಸೌಮ್ಯ ಕನ ಮಗಲ್ನ ಬರ್ತ್ಡೇಗಾರ ಏಪಲ ಅಮ್ಮ ಸೀರೆ ಅಮ್ಮನ ಲಕ್ಷ್ಮಿ ಆಂಟಿ ಪೊಲ್ಲುನು ಅಂದಾಕುಲ್ ಪೊಲ್ವೇರಾ ರಾಜನೇ ನಾನು ಇನ್ನು ಎಲ್ಲರೂ ఒక ಬೇರೆ ಬೇರೆ ಅಜ್ಜಿಗೆ ದಾನೆ ದೀದಿ ಬರ್ರೆ ಬೇಡಿ ಬರ್ಬೇ ದೇಡಿ
ಲಕ್ಷ್ಮಿ ಕೊಲನಿದ ಲಕ್ಷ್ಮಿಯ ಆರ ಸೀನುನಾಥ ಯಾನುಲ್ಲ ಅಜ್ಜಿ ಬತ್ತೇರಿ ಯಾನು ಬೈದೈತಿ ಬರ್ವಿರಲ್ಲ ಬತ್ತೀನಿ ತುಲ ಅಲ್ಲೇ ಅಜ್ಜಿ ಕವಿತಾ ಬೈದಾಗ ಏರ್ಲಿಜ್ಜಿ ತುಲಗ್ಯಾ ಕವಿತಾ ಅಚ್ಚು ಕೊಂಜಿ ಬೆಲೆ ತುಲದೆ ಬುಕ್ಕದಾನೆ ಬರ್ರೆ ಪರಬುಗು ತೂಲ ಬತ್ತೀನಿ ಲೋಲಾಕ್ಷಿ ಈ ಲಕ್ಷ್ಮಿ ಬೆಲ್ಲ ಕಾಂದಿ ತುಪ್ಪೆ ಹೊರ ಮೆಸೇಜ್ ಲೋಲಾಕ್ಷಿಯ ಹಾ ಓ ದೋಷ ಅಜ್ಜಿ ಮಲ್ಲಮ್ಮ ಅಂದ್ ಗೋಡೆ ಮಲ್ಲಮ್ಮ ಬಿದೈ ರಾಜೇಶ್ ಕಟೀಲು ಹಾಯ್ ಲೈಕ್ ಕೊರ್ಲೇವೆ ಕವಿತಾತ್ತು ಸಾರ್ದುಲ ತೂಲಿ ಯಾನ್ ಬತ್ತೀನಿ ಸಾರ್ದುಲಗೆ ಸಾರ್ದುಲ ಇರ್ ನಮ್ಮಿ ಕವಿ ನಿನ್ನ ಮದ್ಮೆಗೆ ಯಾನ್ ಬರೋಡ ಗುರ್ತ ತಿಕ್ಕುವ ಏರೇ ಗುರ್ತ ತಿಕ್ಕಿಜನ ಹೆಂಗ್ ಗುರ್ತ ತಿಕ್ಕುನವ ನಮಸ್ಕಾರ ರೀ ಯಾಕ್ರಿ ಲೈವ್ ಬರ್ತಿಲ್ಲ ರೀ ನೀವು ನಾನು ದಿನಾ ಬರ್ತೇನ್ರಿ ನೀವೇ ಇಲ್ಲ ರೀ ಬರ್ಲಿಕ್ಕೆ ಮೊನ್ನೆ ಬಂದಿದ್ದೆ ಮೊನ್ನೆ 2 ಸರ್ತಿ ಬಂದಿದ್ದೆ ಮಧ್ಯಾಹ್ನ ಮತ್ತೆ ಸಾಯಂಕಾಲ ನೀವೇ ಇಲ್ಲ ರೀ ಆರಾಮಿದ್ದೀರಾ ರೂಪರಾಜ್ ಹಲೋ ಹಾಯ್ ಲೈಕ್ ಕೊಡ್ತಿದ್ದೀರಿ ಯಾರ ಬತ್ತೀನಿ ಹಾಕೊಂಡು ಈತ ಜನ ಬರ್ತೀರಿ ಒಂದೇ ಲೈಕ್ ಕೊಡ್ಜೀರು ಆರಾಮಿದ್ದೇನೆ ನೀವೇಗಿದ್ದೀರಾ ಆರಾಮಿದ್ದೀರಾ ದೀಪ ಗೆಬ್ಬುಗು ದಾನೆ ತಿಕ್ಕಂದೆ ಬಂಡ ಹಿರೇನು ಯಾನು ತೂತಿನೇ ಇಜ್ಜದ ಗುರ್ತನೇ ಇಜ್ಜದ ಅಲ್ಲಿ ಏರು ಬಂದು ಇಂಗ್ಲೇ ಗೊತ್ತಿಜ್ಜದ ಟೈಮಿಂಗ್ 2 ಗಂಟೆಗೆ ಬಂದಿದ್ದೆ ಈಗ ರಾತ್ರಿ 8 ಗಂಟೆಗೆ ಬಂದಿದೆ MK ಹುರಿ ಮತ್ತು ನಂಗೆ ಮರ್ತೀರಿ ಅಕ್ಕ ಇಲ್ಲಪ್ಪ ನಿಮ್ಮನ್ನು ಯಾವಾಗ ನಾನು ಮರಿಲಿಕ್ಕೆ ನೀವು ಬರ್ತಿಲ್ಲಲ್ಲ ಲೈವ್ಗೆ ಸಾರ್ದುಲ ದಾನೆ ಮಗ ಅಂದವೆ ಎಡ್ಡೆ ಕರಡಿ MK ನೀವು ಯಾಕೆ ಬರಲಿಲ್ಲ ವಿಡಿಯೋ ನೋಡಿ ಆಯ್ತಾ ನಾನು ವಿಡಿಯೋ ಹಾಕಿದ್ದೇನೆ ಶಾರ್ಟ್ ಮತ್ತೆ ಲಾಂಗ್ ವಿಡಿಯೋ ಲೈವ್ ಟೈಮಿಂಗ್ ಹೇಳ್ರಿ ಲೈವ್ ಮಧ್ಯಾಹ್ನ 2 ಗಂಟೆಗೆ ಬರ್ತೇನೆ ಟೈಮಿಂಗ್ ಇದ್ರೆ ಮಧ್ಯಾಹ್ನ 2 ಗಂಟೆಗೆ ಡೈಲಿ ಬರ್ತೇನೆ ಇಲ್ಲಾಂದ್ರೆ ಸಾಯಂಕಾಲ 8 ಗಂಟೆಗೆ ಬರ್ತೇನೆ ಸಾರ್ದುಲ ಬೆಡಿ 14 ಒಟ್ಟಿಗೆ ಬೈದಿರಿ ನೀ ಡೈಲಿ ಎಷ್ಟಕ್ಕೆ ಬರ್ತುರಿ 8 ಗಂಟೆಗೆ ಕರಡಿಲ ಬೈದ್ದುಂಡತಿ ಒಟ್ಟಿಗೆ ಪರಬುಗ ಬೈ ಪಟಾಕಿ ಬುಡಿಯಾರ ಇಜ್ಜಿ ಪಟಾಕಿ ಬಿಡ್ತಿದ್ದಲ್ಲ ಅಜ್ಜಿ ಬಿಡೋದುಂಡು ಅವಳು ನೋಡ್ತೇನೆ ಫುಲ್ಲು ಲೈಕ್ ಶೇರ್ ಮಾಡ್ತೀನಿ ಥ್ಯಾಂಕ್ ಯು MK ನಿಮ್ಮದು ಕೂಡ ನೋಡ್ತೇನೆ ಆಯಿತಾ ಕಮೆಂಟ್ ಮಾಡಲಿಕ್ಕೆ ಆಗಲಿಲ್ಲ ನೋಡ್ತೇನೆ ನಿಮ್ಮದು ನೋಟಿಫಿಕೇಶನ್ ನನಗೆ ಬರ್ತದೆ ಪಟಾಕಿ ಚಂಡಿ ಬರ್ಸಾಗ ಮೂಲ್ ಬರ್ಸ ಇಜ್ಜಿ CCTV ಕ್ಯಾಮೆರಾ ಬಾಕ್ಸ್ ಇತ್ತು ಅದು ಬಂದಿಲ್ಲ ಓ ಹೌದಾ ಸಾರಿ ರೀ ಅಕ್ಕ ಪರವಾಗಿಲ್ಲ ಕೆಲಸ ಇದ್ರೆ ಓಕೆ ಬರ್ಸ ಉಂಡ ಶೋಭಾ ಹಾಯ್ ಅಜ್ಜಿ ಅಲ್ಲೇ ವನಿತಾ ಅಜ್ಜಿಗೂ ಆಯ್ ಪನೊಂದಿಲ್ಲ ಬರ್ಸ ಇಜ್ಜಿ ಲೈಕ್ ಆಂಡ್ ಕೊರಿಯರ ಬಾರಿ ಬೊಂಗಡು ಕೊರ್ನ ಅಂದು ಲೈಕ್ ಆಂಡ್ಗ್ಯಾರ್ನ ಒಲ್ಪಲ ಬರ್ಸ ಇಜ್ಜ ಅಂದಿನ ಹಿಂಬಲ್ ನಡೆಬೈದಿ ಸೋಫಾಗೆ ಮಾತ್ರ ತೇಜ ಆಗೋಡಂತೆ ಬರ್ಸ ಬರ್ತೀನಿ ಸೋಫಾಗೆ ಮಾತ್ರ ಮುರಿದ ಬರ್ಸಗ ಅವು ಚಂಡಿ ಕೂಡ ಕಂತಿಜರ ದಾದಾ ಪಟಾಕಿಯ ಪರಬುಗ ಬೈ ಸುಸಿರು ಕಡ್ಡಿ ಗೊತ್ತಾದಿನ ಫೋಟೋ ಬೈದಿಂದ ಇಷ್ಟಾಡು ಏರ್ನಾ ಏಪ ಕಂಡರೆ ಹಾಲು ಮಡೆಕ್ಕ ಇಟ್ಟು ಕಕ್ಕೆದೇರಂದಿನ ಹಾಲು
ಎಲ್ಲರೂ ಜಾಯ್ನ್ ಆಗ್ರಿ, ಲೈಕ್ ಸಪೋರ್ಟ್ ಮಾಡ್ರು, ವಾಚ್ ಮೈ ಫಿಲ್ಮ್ ಆಲ್, ಎಲ್ಲರಿಗೂ ಸೂಪರ್ ಸಪೋರ್ಟ್ ರೀ. MKನ ಶಾರ್ಟ್ ವಿಡಿಯೋ ಉಂಟಂತೆ, ಫಿಲ್ಮು ಎಲ್ಲ ನೋಡಿ ಅವರಿಗೆ ಸಪೋರ್ಟ್ ಮಾಡಿ. ಹಾಗೆ ಲೈಕ್ ಮತ್ತು ಅವರಿಗೆ ಸಬ್ ಆಗಿ ಆಯಿತಾ. ಶೋಭನಾ ಬುಕ್ಕ ಅರ್ನ ಮಗೇನ ಆಲು ನೆಟ್ ಬಾರ್ದಾಲು ವೈಟ್ ಸ್ಟೇಟಸ್ ಇನ್ಸ್ಟಾಗ್ರಾಮ್ ಇಜ್ಜಿ ಬಂತಿನತ್ತ ಅಲ್ಲಿ ಶೋಭಾ ಸುಳ್ಳುಬನಚಿ ನಾನು ಪಿನ್ ಮಾಡ್ತೇನೆ, ನೀವು ಹೋಗ್ಬಾರ್ದು. ನೀವು ಹೋದ್ರೆ ನಾನು ಪಿನ್ ಹೇಗೆ ಮಾಡೋದು? ಖಂಡನಿನ ಅಕೌಂಟ್ ಓ ಆನಿ ನಂಬರ್ ಕೊಡ್ತೀನಿ ಆತ ಅನಿಕಲ್ನ ಖಂಡನಿಟ್ಟು ನಂಬರ್ ಕೊಡ್ತೀನಿ ಆತ ಅಂದು ಇತ್ತು ಸೀರೆ ಸರಿ ಆಯ್ತಂದೆ ಹೆಚ್ಚು ಸುತ್ತರ ಸರಿ ಆಪುಂಡು ಮೇಘನ ಮದ್ವೆ ಗೊತ್ತಾ ತೋರದು. ಯಕ್ಷಿತ್ ಕುಲಾಲ್ ಆಯ್ ಅಯ್ಯಕ್ಕ ಆಯ್ ಯಕ್ಷಿತ್, ನಿಮ್ಮ ಲೈವ್ ಬಿಟ್ಟು ಎಲ್ಲಿ ಹೋಗ್ಲಿರಿ. ಓಕೆ, ನಿಮಗೆ ತುಂಬ ಥ್ಯಾಂಕ್ಸ್ ಆಯಿತಾ. ಅಂದೆ ತುಂಬ ತುಂಬ ಥ್ಯಾಂಕ್ಸ್ ನಿಮಗೆ. ನೆನಪು ಮಾಡಿ ಬರ್ತೀರಲ್ಲ ಲೈವಿಗೆ, ಅದಕ್ಕೆ ತುಂಬ ಧನ್ಯವಾದ. ಯಾನಿ ಇಜ್ಜಿ ಇನ್ಸ್ಟಾಡು ಬರಬು ಇದ್ರೆ ಇತ್ತರಪ್ಪದೇದು ಎಂಕೊಂಜಿ ಮುರಾಣಿ ಯಕ್ಷಿತ್ ಕುಲಾಲ್ ಪಂದ್ ರಿಕ್ವೆಸ್ಟ್ ಬತ್ತಿತ್ತೀನಿ ಎಲ್ಲ ಮೂಲ ಬತ್ತೀನಿ ವನ ಸಾಂಡೆ ಯಕ್ಷಿತ್ ಕುಲಾಲ್ ಆ ಜನನೇ ಹಾ ಯಾರಿಗಾದ್ರು ಹಾ ಬ್ಯಾಂಗ್ಳೂರಲ್ಲಿ CCTV ಸರ್ವಿಸ್ ಇದ್ರೆ ಮಾಡ್ರಿ ಎಲ್ರು ನಂಬರ್ ಹೊಸ CCTV ಕ್ಯಾಮರಾ ಬೇಕಾದವರು CCTV ಬೋರ್ಡ್ ಇತ್ತಿನಕ್ಕಲು ಈ ನಂಬರಿಗೆ ಕಾಲ್ ಮನ್ಪುಲೆ ಪರಬು ಓಡಿ ಬಂದು ಆ ಜನ ಬನ್ನಗ ಮರ್ಯಾದಿ ಪೂರ ಪೋಂಡು ದಾಯಿಗೆ ಪೂರ ಪೋಯಿನ ಮರ್ಯಾದಿ ಒಂಚೂರ್ಲಿಜ್ಜ ತುಳಸಿ ಪೂಜಾ ಅಂಡ ಎಂಕ್ಲೆ ತುಳಸಿ ಇಜ್ಜಿ ಚಾರ್ಜ್ ಇಲ್ಲ ಒಂದು ಬಾಕಿಲ್ ಪಾಡು ಹಾ ಬಾಗಿಲಾಡು ತುಳಸಿ ಪೂಜಾ ಅಂಡ ಎಂಕ್ಲೆ ತುಳಸಿ ಪೂಜೆ ಅಜ್ಜಿ ನೆಟ್ ಫ್ಲಾಟ್ ಎಲ್ಲ ಕಡೆ ಬರ್ತೀವಿ. CCTV ಕ್ಯಾಮರಾ ಸೇಲ್ಸ್ ಆ್ಯಂಡ್ ಸರ್ವಿಸ್. ಯಾರಿಗಾದ್ರೂ CCTV ಹಾಕ್ಲಿಕ್ಕೆ ಇದ್ರೆ ಸೇಲ್ಸ್ ಆ್ಯಂಡ್ ಸರ್ವಿಸ್ ಇವರದ್ದು ಸರ್ವಿಸ್ ಉಂಟಂತೆ. ಅವರ ನಂಬರ್ ಕೊಟ್ಟಿದ್ದಾರೆ ಡಿಸ್ಪ್ಲೇಯಲ್ಲಿ, ಅದಕ್ಕೆ ಕಾಲ್ ಮಾಡಿ ಯಾವೂರಿಗಾದ್ರೂ ಬರ್ತೀರಾ. ಯಾಕಂದರೆ ಇವರಿದು ಶೋಭನವರಿಗೆ ಉಂಟು ಅಚ್ಚುನಾಕ್ಲೆ ಬೋಡದೆ ತುಯ್ಯನ ಮೆಸೇಜ್ ಅಚ್ಚುನ ಅಲ್ಲ ತೂ ದಾದ ಓಡ್ಗೆ ಅಲ್ಲವೇ ಇಂಕ್ಲೆಗು ಇಜ್ಜಿ CC ಬೋಡಾ ಆಯ್ ಬೇ ಬತ್ತೆ ಅಂದಮೇಲೆ ಓದನೇ ಅಜ್ಜಿ ಏನಿಲ್ಲ ಇರು ಬೋಡೇರಿ CCTV ಬೊರ್ಚಿಯೇ ಯಾ ಮಾರ್ರಗುದಿ ನೀ ಕಲ್ಪನೆ ತೇರಬ್ಜ ತೂಪೆಗೆ ಇಂಕ ದಾಯ ಕಜ್ಜುಗ ಇಲ್ಲ ಡೇರ್ಲ ಬತ್ತೇನೆ ನಾನ ರೆಡ್ಡಿ ಐಡಿ ಒಟ್ಟಿಗೆ ಬರ್ಪುಜಿ
ಅಜ್ಜಿಗೂ ಬೋಡವ್ ದಾಯಿಗೆ ಇಲ್ಲಡೆ ಎಲ್ಲ ಬತ್ತಿರಡಾನ ಅಜ್ಜಿನ ನಾಯಿ ಉಂಡತೆ ಅಜ್ಜಿನ ಕಿಡ್ನಾಪ್ ಮಲ್ಪನಾಗ ಐಕ್ಗೆ ಸಾರ್ದಿಲ್ಲ ದಾದನ ಪನ್ನೊಂದಿತ್ತಲ್ಲ ಇರೇ ನೆರದಿತ್ತೀನಿ ಅಲ್ಲೇ ಅಜ್ಜಿ ಮೇಡಿ ಬತ್ತೆ CCTV ಆರ್ಡರ್ ಇದ್ರಿ ಹೊಸ ಹಳ್ಳಿ ಕ್ಯಾಮರಾ ಸೇಲ್ಸ್ ಆ್ಯಂಡ್ ಸರ್ವಿಸ್ ಕಾಂಟ್ಯಾಕ್ಟ್ ಮಾಡಿ ಎಲ್ರು ಇಲ್ಲೇ ಮಾತೆಲ್ಲ ಇತ್ತೇ ಕಾಂಟ್ಯಾಕ್ಟ್ ಮಾಡ್ಬಿಲೆ ಸಿ ಸಿ ಟಿವಿಗೆ ಇದ್ದರೆ ನಂಬರನ್ನು ಸ್ಕ್ರೀನ್ ಶಾಟ್ ಹಿಡಿದು ಅದಕ್ಕೆ ಕಾಲ್ ಮಾಡಿ ನನಗೆ ಜಾಯಿನ್ ಆಗಿ ಅವ್ರಿಗೆ ಚಾನಲ್ ಉಂಟು ಆ ಚಾನಲ್ಗೆ ಜಾಯಿನ್ ಆಗಿ ಅವರಿಗೆ ಕಮೆಂಟಲ್ಲಿ ಮೆಸೇಜ್ ಹಾಕಿ CCTV ಬೇಕಾದವರು ಮತ್ತು ನಂಬರ್ ಕೊಟ್ಟಿದ್ದಾರೆ ಅದಕ್ಕೆ ಕಾಲ್ ಮಾಡಿ ಬಿಗ್ ಬಾಸ್ಗೆ ಮರವೋಲ್ ತಿಕ್ಕುನು ಈರಿನ ಅಕ್ಕನ ಯಾರ ಬೈದರತ ಮಲ್ಲಮ್ಮ ಬಡವರ ಫಿಲಮ್ ನೋಡಿ ಬಡವರದ್ದು ಫಿಲಮ್ ಉಂಟು MK ಅವರದು ಫಿಲ್ಮ್ ಮಾಡಿದ್ದಾರೆ ಶಾರ್ಟ್ ಫಿಲ್ಮ್ ಎಲ್ಲ ನೋಡಿ ಸಪೋರ್ಟ್ ಮಾಡಿ ಎಲ್ಲರೂ ಅಜ್ಜಿ ಬಿಗ್ ಬಾಸ್ ತೂಪರ ಮಲ್ಲಮ್ಮ ಬತ್ತಿರತ್ತ ನನ್ನ ತೂಪು ಜೇಕೆ ಪೋಯಿನಿ ಇತ್ತಟ ಮಾರ್ಯಾರ ಒಡೆ ಪೋಯಿನಿ ಮಾರ್ಯಾರ ಜೇಕೀರು ನಿರಂಜನ್ ದೇವರೇ ಜಸ್ಟ್ ತುಳಸಿ ಪೂಜೆ ಡಾಡೆ ಕೈ ಮುಗ್ಗ್ಯಾರ ಎಂಕಲ್ನ ಕಡೆ ಇರ್ಲ ಕೈ ಮುಗಿಲ್ಲವೇ ಎಂಕಲ್ನ ಕಡೆ ಇರ್ಲ ದಯಪಂಡ ಎಂಕ್ಲಿಗೆ ಮೂಲು ಇಜ್ಜಿ ಮನ್ಪೇರೆ ದಯಪಂಡ ಎಂಕ್ಲೆ ತುಳಸಿ ಇಜ್ಜಿ ಫಲಹಾರ ಬಲೆ ಪೊಯ್ ಇವತ್ತು ಊಟಕ್ಕೆ ಏನೇ ಮಾಡಿದ್ರಿ ನಮಗೆ ಮೀನು ನಮಗೆ ಬೂತಾಯಿ ಪುಳಿ ಮುಂಚಿ ಪೊಯ್ ಸೈರ ಕಡೆ ಬಂತಾರ ಮದ್ಮೆದ ಹಾಲುದೆ ಬೈದೇನ ಫಲಹಾರ ದಾದೆ ಉಂಡು ಹಾಲಿ ಇನಿ ಕಾಂಡೆ ಬತ್ತಿನಿ ಇಲ್ಲಾಗ ಇತ್ತೆ ಬಚ್ಚಿರೆ ಪೂಲು ತಿನ್ನೊಂದಿಲ್ಲ 1.5 ಲಕ್ಷ ತಿಕ್ಕಿದ್ದು ನೀನು ಈ ಸರ್ತಿ ಗಮ್ಮತ್ ಅಜ್ಜಿಗೆ ಶೋಭಾ ವನಸಾಂಡ ವನಿತಗೇನಿ ವನಿತಾ ಮಲ್ಲಮ್ಮ ಬತ್ತನ್ಗೆ ಮಲ್ಲಮ್ಮಗೆ 1.5 ಲಕ್ಷ ತೆಗೆದುಂಡು ಅಜ್ಜಿಗೆ ಗಮ್ಮತ್ ವೆಜ್ ಮಾಡಲ್ಲೇನ್ರಿ ನಮಗೆ ವೆಜ್ ನಾನ್ ವೆಜ್ ಎಲ್ಲ ತಿಂತೇವೆ ನಾವು ಬೆಲೆ ಬರ್ಪೆ ಒಂತಲೇ ದೀಲೆ ದಾದ ಪಲಾರ ಉಂಡು ಬಲ್ಲೆ ಬಜಿಲಾನ ಬರ್ಚಿ ಫ್ರೈ ಮಲ್ಪೋಡು ಅಂಚೆನೆ ದೀಲ ಎಣ್ಣೆಡು ಓಲ್ತು ತಿಕ್ಕಿನಿ ದಾದ ಓಲ್ತು ತಿಕ್ಕಿನಿ ಮೀನಾ ನಿಮ್ಮ ಮಾಮ್ ಆರಾಮ್ ಆಯ್ತು ರೀ ಅವರಿಗೆ ಆರಾಮಾಯಿತು ಹುಷಾರಿದ್ದಾರೆ ಈಗ ಓದೆ ಕಾಸಚ್ಚು ಸಾರ್ದುಲ ದಾದನ ಪನೊಂದು ಇತ್ತಲ್ ಮಗ ದಾದ ಗೊತ್ತಿಜ್ಜಿ ಸಾರ್ದುಲ ಬತ್ತರ ತಳ್ದೆ ಹಚ್ಚು ದಾದ್ದೆ ಯಕ್ಷಿತಿಜ್ಜಿ ಇತ್ತೆ ಯಕ್ಷಿತನ ಅಜ್ಜಲ ಒಂಜೆ ನಮ್ಮ ಕೈಡಿ ಗೊತ್ತಾತನು ಪರಬುಗು ಕಾಸು ತಿಕ್ಕಿಂಡು ಬಂಡಾರು ಅಂದು ಮಲ್ಲಮ್ಮ ಕೋಡೆ ಪಿದೆ ಬತ್ತಿರತ್ತ ಮಲ್ಲಮ್ಮ ಆದ್ಮೇಲೆ ಪರಬನ ಪಲಿಗೆತ ಇತ್ತೆ ಬಚ್ಚಿರ ಪೂಲ್ ತಿನ್ನೊಂದುಂಡಿಗೆ ಒಂದು ಹಾಡು ಹೇಳ್ರಿ ನಾನು ಯಾವ್ದು ಹಾಡು ಹೇಳ್ಬೇಕು ಹೇಳಿ ನೀವು ಹೇಳಿದ್ರೆ ನಾನು ಹೇಳ್ತೇನೆ ಮರ್ಮ 2 ಜನಗಳು ಓಡೆ ಬಲ್ತಿರಂದು ಗೊತ್ತಿಜ್ಜಿ ಪೊನ್ನೊಂದು ಬಿಡಬೋದಿರೋದು ಯಾನ್ಕೆ ನೀ ಯಕ್ಷಿತ್ ಬನ್ನಾಗ ಪರಬು ಓಡೆ ಪೋಯಿನಿ ಇಂದು ಯಕ್ಷಿತ್ ಬನ್ನಾಗ ಪರಬು ಆ ಹಿಡಿಕೊಂಡು ಅಜ್ಜಿ ಬನ್ನಾಗ ಯಕ್ಷಿತ್ ಬರ್ಪೇರಿ ಅಂದು ಕರೆಕ್ಟ್ ಉಂತುಲೆತ್ತ ಯಕ್ಷಿತ್ ಬರ್ಪೇರಿ ಯಕ್ಷಿತ್ ಒಂಚೂರು ಬೇರೆ ಬೇಗ ರಂಗಸ್ಥಳಕ್ಕೆ ಆರೆ ಮಾರ್ರೆ ಅವು ನನಗೆ ಅದು ಉಂಟ ಎಂತ ಗೊತ್ತುಂಟಾ ನನಗೆ ಹೀಗೆ ಎಲ್ಲ ನೆನಪಾಗುದಿಲ್ಲ ಹಾಡು ಯಾರಾದರೆ ಅದು ಏನಾದರೂ ಇದರಲ್ಲಿ ಡಿಸ್ಪ್ಲೇ ಹಾಕಿದರೆ ನಾನು ಹೇಳ್ತೇನೆ ಏರಿ ಯಕ್ಷಿತ್ ಒಳ್ಳೆ ಯಾನ್ ಇದನ್ನ ಓಲ್ಡ್ ವಿಡಿಯೋ ತೂಪೆ ಫ್ರೀ ಪುನಗ ವಾವ್
ಈರು ರಿವಿಲ್ ಮಲ್ಪುಜಿ ಬಂದಿದ್ದರು ಗೋವಿಂದಿ ಗೋವೇನು ಯಕ್ಷಿತ್ ಏರು ಗೊತ್ತಿಜ್ಜಿ ಅಜ್ಜಿದ ಪುಲ್ಲಿ ಯಾನ್ ಅತ್ತಕ್ಕ ಮಗ ಏರಕ್ಕ ಗೊತ್ತಾಪುಂಡತೆಕ್ಕ ಜಾಯಿನ್ ಮೀ ಆಲ್ ಎಲ್ಲರಿಗೂ ಸೂಪರ್ ಸಪೋರ್ಟ್ ಪೂರ ಜಾಯಿನ್ ಆಲೆ ನಾನು ಎಮ್ ಕೆ ಅವರದು ಪಿನ್ ಮಾಡಿದ್ದೇನೆ, ಅದಕ್ಕೆಲ್ಲ ಜಾಯಿನ್ ಆಗಿ. ಅವರಿಗೆ ಸಬ್ಬಾಗಿ ಎಲ್ಲರೂ ಸಪೋರ್ಟ್ ಮಾಡಿ ಚಾನಲ್ಗೆ. ತಿಂದು ಎರಡು ಇದ್ರೆಡ್ ಬರ್ಪುನಿ ಅದೇ ಐದಿರ್ದು ಬರ್ಪುನಿಯಾ. ಆಯ್ ಮಾಮಿ ಒಂಜಿ ಬತ್ತಿನ ಮಾಮಿ ಬೇಗೊಂಜಿ ಆಟಿಗರ ಅಮಾಸರಗರ ಬರ್ಪಿನಿ ಆಯ್ ಬೊಕ್ಕ ಓಡಿ ಪೋಪೆ ಎದ್ದೆ ಗೊತ್ತಿಜ್ಜಿ ಇತ್ತೆ ಏರ್ಕೇನಿ ವನಿತನ ಓಲೆ ಮರ್ಮ ಎಂದು ನಿಮ್ಮ ಮನೆಯವರಿಗೆ ತೋರ್ಸಿಕ್ಕ ಇಲ್ಲ, ಕೆಲ್ಸಕ್ಕೆ ಹೋಗಿದ್ದಾರೆ, ಬಂದಿಲ್ಲ ಇನ್ನು ಕೂಡ, ಲೇಟ್ ಆಗ್ತದೆ. ಆಯ್ ಏರ್ ಕಂಡ್ರೆ ಕುಟ್ಟಿ ಹೆಂಗೆ ಗೊತ್ತಿಜ್ಜಿ ಮಗ. ಯಕ್ಷಿತ್ ಗೊತ್ತಿಜ್ಜಿ ಏರಿಗ ಯಕ್ಷಿತ್ ಗೊತ್ತಿಜ್ಜ ಅಜ್ಜಿ ಡ್ರಾಮಾ ಬಡ್ಚಿ ನಿಮ್ಮ ಮಕ್ಕಳು. ಒಬ್ಬ ಹೋಗಿದ್ದಾನೆ ಮದುವೆಗೆ, ಇನ್ನು ಬಂದಿಲ್ಲ. ಇನ್ನೊಂದು ಕೆಲಸ ಇನಿ ಪಾರ್ಟಿಪ್ಪು ಅಜ್ಜಿಗೂ. ಇವತ್ತು ಮದುವೆ ಹೋಗಿದ್ದೇನಲ್ಲ, ಅಲ್ಲಿದ್ದಾರೆ, ಲೇಟ್ ಆಗುತ್ತೆ ಬರುವಾಗ ಅವರೆಲ್ಲ. ಸವಿತಾ ಪೂಜಾರಿ ಹಾಯ್ ನಮಸ್ತೆ. ಬಲೆ ಬಲೆ ಒಂಜಿ ಲೈಕ್ ಕೊರ್ದು ಬಲೆ. ಯಕ್ಷಿತ್ ಇನ್ನ ಸ್ಟೂಡೆಂಟ್ ಅಜ್ಜಿ ಏರು ಗೊತ್ತಿಜ್ಜಿ ಕೋಡೆ ಅಜ್ಜಿ ಬನ್ಪುಂಡು ಯಾನೇ ಶೋಭಾ ಅಂದು ಎಂಕ್ ಒಂಜು ಐಡಿ ಇಂದು ಎಂಗಳು 2 ಜನ ಒಂಜೆ ಎಂದು ಇತ್ತೆ ಬೇತೆ ಬೇತೆ ಬನ್ಪುಂಡು. ನಮ್ಮ ಈ ಜನ ಬರ್ಚಿ ಬಂತೀನಿ. ನಿಮ್ಮ ಅಡಗಿ ಮನೆ ತೋರಿಸ್ರಿ. ನಾನೀಗ ಇಲ್ಲಿದ್ದೇನಲ್ಲ, ಅಲ್ಲಿ ಟಿ ವಿ ಹಾಕಿದ್ದಾರೆ. ಅದು ನನ್ನ ವ್ಲಾಗ್ಗೆ ಹೋಗಿ ಅಲ್ಲ, ವ್ಲಾಗಲ್ಲಿ ನೋಡಿ ನೀವು. ಈಗ ಎದ್ದೋದೆ ಅಲ್ಲಿ ಟಿ ವಿ ಉಂಟು, ಇಲ್ಲಿ ಬಾಗಿಲು ತೆಗಿಬೇಕು ರೂಮಲ್ಲಿ, ಅಲ್ಲಿ ಟಿ ವಿ ಉಂಟು. ಟಿ ವಿಯಲ್ಲಿ ನೋಡಿದರೆ ಅಲ್ಲಿ ವಾಯ್ಸ್ ಬಂದರೆ ನಂದು ಕಾಪಿ ರೈಟ್ ಬೀಳ್ತದೆ. ಇನ್ನ ಕಿಚನ್ ಇಷ್ಟ ಅಂದು ತೋಜೋಡು ಅಂದು ಮಾರ ದಾದ ಮನ್ಪು ಯಾನು ಆ್ಯಪಲ್ಲ. ನಾನು ಯಾವತ್ತು ರೀಲ್ಸ್ ಮಾಡೋದು ಅಡುಗೆ ಮನೆಯಲ್ಲಿ, ಅಲ್ಲೇ ನನಗೆ ಸ್ವಲ್ಪ ಬೆಳಕಿರೋದು, ಒಳ್ಳೆ ಲೈಟ್ ಬರ್ತದೆ. ಯಾನ್ ದಾದ ಮನ್ಪುಲ್ ಮಾರ್ರೆ. ನಾನು ಹೋಮ್ ಟೂರ್ ಮಾಡ್ತೇನೆ ಇನ್ನೊಂದ್ಸರ್ತಿ, ತಪ್ಪದೆ ನೋಡಿ. ಬ್ಯಾಕ್ ಕ್ಯಾಂಪ್ ಪಾಡ್ಲಿ ಅವರ ಬ್ಯಾಕ್ ಕ್ಯಾಂಪ್ ಪಾಡ್ನು ಒಲ್ಪ ಪಾಡ್ನು ದಾನೆ ಮಗ ವನಿತಾ ಸವಿತಾ ರೆಡ್ ಹ್ಯಾಂಡ್ ವನಿತಾ ಸವಿತಾ 2 ಜನಕ್ಲ ಪುದರೊಟ್ಟಿಗೆ ಬರ್ತದೆ. ವನಿತಾ ಸವಿತಾ ದಾನೆ ಮಗ ವನಿತಾ ಸವಿತಾ ಅಜ್ಜಿನ ಏನೇನು ಕೇನುಜಿ ಅಜ್ಜಿದಾಯ ಶೋಭನ್ ಕೇನುಜಾರು ಕೋಪನ ಶೋಭಾಗ ಅಜ್ಜಿನ ಮಿತ್ತು ಅತ್ತ ಅಜ್ಜಿಗೆ ಕೋಪನ ಶೋಭನ ಮಿತ್ತು ನಿಕ್ ಬೈ ಶೋಭಾಗ ಬೈಗೆ ಈ ಇಜ್ಜಿನ ಕೇಂಡು ಶೋಭಲ್ಲ ಈ ಇತ್ರ ನಿಕ್ ಬೈ ಓಕೆ ಬೈ ಆಂಡ ಬೈ ಮಲ್ಲೆಜ್ಜಿ ಉಪ್ಪಾಡು ಬೈ ಪೆತ್ತ ಎತ್ತನ ಕೂರು ಏತ್ ಪಟಾಕಿ ಬಿಡ್ಪಿನ ಅಚ್ಚನಕ ಇಲ್ಲದಲ್ವ ಪಟಾಕಿ ಬರೋದುಂಡು ಅಚ್ಚು ಬಿಡ್ಪಿನ ಅಲ್ಲಿ ತೋಜುದುಂಡು ಅಚ್ಚು ಬಿಡ್ಪಿನ ಅಂದು ಪಟಾಕಿ ಮೆಸೇಜ್ ಮಾಡ್ತೀಯನ ಏನು ಅಂದ ಮಾರ್ಯ ಎಂಚಿನೇ ಅಕ್ಕ ಇದು ಬುಕ್ಕ ಕವಿತಾ ವನಿತಾ ಬಲ್ಲೆ ವನಸಿಗೆ ಏಪ್ಪ ಮೀನು ಬರ್ಪಜಿ ಮೀನು ಬರ್ಚೆಂಕ್ ಕೋರಿ ಬಿರಿಯಾನಿ ಮನ್ಪೋನ್ ಬಿರಿಯಾನಿ ಬರ್ಚಿ ಗೀ ರೈಸ್ ಕಬಾಬು ಚಿಲ್ಲಿ ಬಕ್ಕ ಗ್ರೀನ್ ಮಸಾಲ ಮನ್ಪೋನ ಖಂಡಿತ ಬರ್ಪೆ ಪರಾಬು ಬರ್ಚಿ ಆ ಸೈಡ್ ಏರಾ
ಬುಡಂದಲ್ಲಿ ನಿಕಲ್ ಅಲ್ಪನೆ ತೋಜುಂದೆ ಈ ಬುಡ್ ಯಾನೆನ್ನೆ ಮೊಲ್ ಗಡಿಗೆ ಗಲ್ಗೆಗಾರು ಉಂತಾವಲ್ ದೌಟೆ ಇಂಕ ಆಲೆ ಬುಟ್ಪಲ ದಾದನ ಜಾಲ್ಡು ಉಂತೋದು ಸೋಬನ ಮೂರನೇ ಡ್ಯಾನ್ಸ್ ಇತ್ತಿನ ತಕ್ಕ ದಿಮ್ಮಿ ತಯ್ಯ ಬನೊಂದು ಸವಿತಾ ಪೋಯಿನಾ ಶೋಭನ ಡ್ಯಾನ್ಸ್ ಇತ್ತಿನಿಗೆ ದಾನಿ ಶೋಭಾ ಪೋಪಿನ ವನಸ್ಗ ಒಟ್ಟಿಗೆ ಬೈ ಮುಲ್ಪ ಏರ್ಲ ಬುಡೊಂದಿಜ್ಜೇರಿ ಪಟಾಕಿ ಬಕ್ಕ ಒಲ್ಪಾರ್ದಿದೆ ನಿನ್ನ ಸೈಡ್ ಬರೋದುಂಡು ಅಲ್ಪ ಈರು ಮದಿಮೆಗ್ ಜುಮ್ಕಿ ಪಾಡ್ರೈಜ ಬೊರ್ಚಿ ಜುಮ್ಕಿ ಅವು ಬೇತೆ ಶೋಕ್ ಉಂದು ಆಗ್ತದೆ ಇಂಜೆಲ್ಲ ಬಣ್ಣ ಅವು ಶೋಕ್ ಉಂಡು ಸೀರೆಗೆ ಮ್ಯಾಚ್ ಉಂಡು ಕೋಡೆ ಓ ದೇವರೇ ಅಚ್ಚು ಬತ್ತಿತ್ತಲ್ಲ ಹಿಂಗೆ ತೊಜಿಪೇರ ನೆನಪಿಜ್ಜೆ ಓಕೆ ಬಿತಾನು ಸಾರ್ದುಲೇಪ ಮಗ ಗಮ್ಮತ್ತು ಡಿಸೆಂಬರ್ 10 ಅಜ್ಜಿನ ಡ್ಯಾನ್ಸ್ ತಿರ್ತಿ ತೋಜೋಡು ಅಂದು ಅವೇರು ಡೈಲಿ ಪಾಡುನ್ನತ ಕರ್ಮ ಇಜ್ಜಿಗೆ ಬೇಕು ಪಾಡ್ರೆ ಇಂದು ಅಂಡ ಮಲ್ಲೆಜ್ಜಿ ಯಾನ್ ಅಚ್ಚನ ಮದ್ಮೆಗೆ ಅಂಚೆ ಜುಮ್ಕಿ ದೆಪ್ಪುಜಿ ಯಾನ್ ಅಂಚಿನೇಟೆ ಬೇತ ಓ ಕಲರ್ ಸೀರೆ ದೆಪ್ಪ ಆ ಕಲರ್ ಕಿಬಿತೇವೆ ಕಲರ್ ಉಂಡು ಯಾನ್ ತೂತಿನ ಅಲ್ಪ ರಾಕೆಟ್ ಮತ್ತೆ ಬತ್ತನ ಗತಿ ಏನ ಕಂಡಿದ್ಲ ಇರ್ದು ಸಾರಿ ಕಲರ್ ದೆಪ್ಪಿ ಸಾರಿದ ಕಲರ್ ಕಿಬಿತ ದೆಪ್ಪ ಇನಿತ ಕಿಬಿತ ಸಾರಿದ ಕಲರ್ ಇತ್ತೆ ಮ್ಯಾಚ್ ರೆಡ್ ಉಂಡವು ಕಲರ್ ಕುಡಂಜಿಂದು ಬ್ಲ್ಯಾಕ್ ಲ ವೈಟ್ ಲ ಕಲ್ಲು ಬತ್ತಿನ ಸ್ಟೋನ್ ಎಡ್ಡೆಂಡು ಅಲಕ್ಕ ಓಟಿಗಿದೆ ಪೊಗಲಕ್ಕ ಸಾಧುಲ ಮದುವೆಗೆ ಎಂಕ್ ನಲಿ ಪೋಡು ಬಂದು ಎನ್ನ ಅಕೇರಿ ದಾಸೆ ಮಗ ಬಕ್ಕ ಪೋಪಾರ ನಲ್ತದು ಅಲ್ಲ ದಾದನ ಗೊತ್ತಿಜ್ಜಿ ಅಲಕ್ಕ ಪೊಗ್ಗುಗೆ ಅಮ್ಮ ಅಡ್ಡದಕ್ಕೇನು ಖಂಡಿತ ಬಲೈ ರಾಕೆಟಾ ಡ್ಯಾನ್ಸ್ ಮುಖ ಗೊಟ್ಟಕ್ಕೆ ಡ್ಯಾನ್ಸ್ ಆಯ್ಬೇಕ ಗೊಟ್ಟಕ್ಕೆ ಪೋಪಿನ್ಬೇಕ ಟಾಟಾ ಬಂದದು ಅರ್ನೊಂದು ಆಸೆನು ಮುಗಿಪುಗ ಅಜ್ಜಿನೊಂದು ಆಸೆ ಮುಗಿಪಚ್ಚು ನಿನ್ನರ್ದು ಅಂಡ ಆಸೆ ಸರಿ ನಲಿಪುಲಜ್ಜಿ ಪರಬ ಫಸ್ಟ್ ಮದುವೆಗೆ ಬರೋಡು ಬೊಕ್ಕ ನಲಿಪಡು ಅಲ್ತರ ಬೊಕ್ಕ ರಗಳೆಜ್ಜಿ ಬೊಕ್ಕ ಪೋಂಡಲ ಬೇಜಾರಿಜ್ಜಿ ಎನ್ನ ಮದುವೆಗೆ ಬಲೆ ಅಜ್ಜಿಡ ಬನ್ ನಲಿಪಿ ಅಜ್ಜಿಡ ಬನ್ ನಲಿಪರೆ ಈ ಜೇಕೆ ಓಡೆ ಪೋಪುಂಡದ ಅದನ್ನ ಡಿಸೆಂಬರ್ 15 ಏಪಗೆ ನಿನ್ನ ಮದುವೆ ಮರದಲ್ಲಿ ಸೋಬನ ಮದುವೆ ಈಗಲೇ ಗಮ್ಮತ್ತುಂಡು ಅಚ್ಚು ನಿಕ್ಕಾನಿ ತಮ್ಮನ ಸೋಬನ ಇಲ್ಲಡು ಮದುವೆ ಮರದಲ್ಲಿ ಮಂಡೆ ವೆಚ್ಚ ಅಜ್ಜಿ ಪೋಪಿನಿ ತಮ್ಮನ ಬುಗ್ಗುಲುನೆ 7 year anniversary ಅಂದ ಪೊಯ್ ಛೇ ಸಾರ್ದುಲ ಈ ಜನ ಚೂರು ಪೆದಮ್ಮ ಮಗ ಅಲ್ಲಿ ಪಂಡಿನ ಬೇತೆ ಅಂದೆ ಜಾಲಿ ಸಾರ್ದಲ ಪಂತಿನ ಬೇತೆ ಅವು ಏನು ಅರ್ಥ ಮಂತದಿನ ಬೇತೆ ಹಾಲು ಬೇತೆ ಹಾಲು ಪಂತಿ ಸರಿ ಪರಫು ಏರ್ನಾರು పెదమ్ము ఏర్న నిన్న ఈ అక్కడ పండుతారు ఒకేట లక్క పొగ్గుల ఐకారు పండిని ఈ పెదమ్ముకే ఒక సడన్గా వెతు పనిపోతాయి సైడ్ పండేజా వాళ్ళకి అచ్చ మూల శోభలకి ఏంటారు దాదాకి వెళ్ళినందు అజ్జి 7 year సరి ఉండు బలి అవుదా మాయిడు ಯಾರು ಸೀದಲು ಬನ್ನಿ ಮಾರ್ರೆ ಹೌದಾ ಅವರು ದೂರಗೆ ಅಂಚೆನೆ ಹ್ಯಾಂಡೇಜಿನಲ್ಲ ಅವು ಒಂದು ನಾಯ್ಕ ಆರಿತ್ತೆ ಅಜ್ಜಿಗಿತ್ತೆ ಫ್ಲಾಶ್ ಆಯ್ನಿ ಐಕ್ ಬನ್ನಿ ಸಾರ್ದು ಅಂತೆ ಪೆದವ ಮಗದ್ದು ನಾನು ಅಂಚೆನೆ ಪೆದವು
ಅವಸ್ಥೆನೆ. ಪಜ್ಜಿಜ್ಜೇನೆ ಉಲ್ಲೆ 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 ದಾಯಕ ತೂಜಾರ ಮೆಸೇಜ್ ಅಲ್ಲಮ್ಮೆ ಪಜ್ಜಿಜ್ಜೇನಕ್ಕೆ ಏನಿಲ್ಲ ಊಪೆ ತೂದ ಆನ್ಸರ್ ಮನ್ಪು ಮಾರಾಯ ಕಾತಂದಿಲ್ಲ ಅದು ಒಂತೆ ಬುಕ್ಕ ಫ್ರೈ ಮಲ್ಪೆ ಪೋಪೆ ಬೊಕ್ಕ ಫ್ರೈ ಮನ್ಪನ ಪೋಪನ ಅದು ತೂವಡಿಗೆ ತೂವರೆ ಬಂಡಾವು ఆయన మెసేజ్ అవుతుండ అల్ప శోభ మళ్ళా చాల్ ఐక్యాలు ఒక్కొక్కరికి ఎన్ని దాదా దాదా ಬಂದು ಯಾನ್ ಬರ್ಪಿನಿ ಬೊಡ್ಚ ತಾ ಮದಿಮೆಗೆ ಏರು ಈ ಬರುಡು ಬನಿತ ಈ ಬರ್ಪನ ಬನು ಕೇನ್ನಿ ಎಕಾಡು ಮದಿಮೆಗೆ ಪೋತೆ ಬಂದಿರ ಇಕ್ಕ ಕೇನ್ನಿ ಅಜ್ಜಿಗೆ ಮರ್ಲು ಬಲೆ ವನಿತಕ್ಕ ಅಂದ್ ಬರ್ಪೆನಕೇನು ಬರ್ಪಿನಕ್ಲೆ ಮಾತ್ರ ಲೇಪು ಬರದಿನಕ್ಲೆ ಲೇಪೊಡ್ಚಿ ಪಕ್ಕಡೆ ವೇಸ್ಟ್ ಅಂದು ಕ್ಯಾಟರಿಂಗ್ದ ಒನಸ್ ಮಲ್ಪೊಡತ ಐಕೆ ಇತ್ತೇನೆ ಬೇಗ ಬಲ್ನೆ ದಾಯ ಬೊಕ್ಕ ವೇಸ್ಟ್ ಮಲ್ಪೊಡು ಐಕೆ ಬನ್ನಿನಿ ಆಗವಿ ಅಂದಿಜುನಲ್ಲ ಹೊರ ಬೇಗ ಬಲ ಬಲೆ ಏ ಬರ್ಪರ್ ಬಲ್ನೆ ಎಂಕಲ್ ಅಲ್ಪ ಜಾಗಿಜ್ಜನ ಎಂಕ ಇಲ್ಲಡು ಗುಲ್ಲೊಲಿ ಮುಲು చెప్పును కాళ్ళక పోపిన అల్ప తినిపింది మధ్యాహ్నం ఉనిపిని బయ్య బర్పిని ములు చెప్పును బయ్య అరసదు కూడా కాళ్ళక పోపిన అల్ప చాపర్పింది ಎಂಗೆ పోయిరా పిన్ని మన పది పోయినదా ఈ మదిమేగు దుంబే ಈತ ಪೆದ್ದಂ ಪಾತೇರ್ಯಾಡ ನನ್ನ ಮದಿಮೆ ಆಯಿ ಬೊಕ್ಕ ಏತ್ ಪಾತೇರಾಯಿ ಅಚ್ಚು 4 ದಿನ ಬರ್ದಾಡ್ರಿ ಇಲ್ಲಾಡು ಕರಕಂಕನೆ ಎನ್ನೆಲ್ಲ ಕರಕಂಕನೆ ದಾದ ಪೂರ ದಾಲೆಜ್ಜಿ ಪೂರ ದೆಕ್ಕದಿದ್ದು ಒಚ್ಚಿದು ಓ ಬುಡ್ಡುತ್ತಲ್ಲ ಪಟಾಕಿ ಬೇ ಸೋಕು ತೋಜಿನ್ ಎನ್ನೆಲ್ಲ ಕರಕಂಕನೆ ಆಂದಾಳ ಮನ್ಪುಜಿ 4 ದಿನ ಮದುವೆ ಮುಗಿನಟಲ್ಲ ತಮ್ಮನಿಗಿಮ್ಮನ ಆಯ್ ಬಕ್ಕನೆ ಖಾರ ದೆಕ್ಕದು ನೀರು ದೀಪಿ ನುಪ್ಪುಗು 5 ಮಿಜ್ಜಿ ಪಟಾಕಿ ಬರ್ಪಣ ತೂಪಿನಿ ನಾನು ದಾದ ಕಜಿಪುದೆ ಹಚ್ಚು ಇಲ್ಲಡು ಎಂಗ್ಲೆ ಬೂತಾಯಿ ನನ್ನ ರಜನ ನಿಕ್ ದಾದ ಮಲ್ಪೆರೆಜ್ಜಿ ಗ್ಯಾಸ್ ಮಲ್ಪೆರೆಜ್ಜ ತರಕಾರಿ ಎಬೆ ಎಂಗ್ಲೆ ಮೀನ್ ಇಜ್ಜಿ ಈ ಮಂತ್ ಪೋಪೆ ಬೇಲಿಗೆ ಅಂದ ಬೊಕ ರಜೆ ಏಪರ್ದು ಬೊಕ್ಕ ಇಲ್ಲಡು ಪಿಲ್ಲಾರೆ ದಾನೆ ಕನ್ಕನೆ ಊರು ಉಡುಪಿನಿಯ ಅಚ್ಚನಿಲ್ಲಡು ಅಲ್ಲ ಕವಿತೆ ಇಲ್ಲಡು ಮದಿಮೇತೆ ಐಕ್ ಒಂಜಿ ವಾರ ತುಂಬು ಅಲ್ಪನೆ ಪೋಪಿನಿ ಈ ಇತ್ತು ತರಕಾರಿ ತಿನ್ನುವ ಡಿಸೆಂಬರ್ 1 ಎಬ ಅದಾದ್ದೆ ಬೊಕ 9 ದಿನ ಮಾತ್ರ ನಾ ಇಲ್ಲಡು ನಿಕ್ ಡಿಸೆಂಬರ್ ಲಾಸ್ಟ್ ಬಿಡ್ಡದಾನೆ ಅತ್ತ ನವೆಂಬರ್ ಲಾಸ್ಟ್ ಬಿಡು 35ಕ್ಕೆ ನಿಕ್ ದಾದ್ದೆ ಹಚ್ಚು ಅಂತ ಇಲ್ಲಡು ಕುಲೊಂಜಿ 10 ದಿನ ಬೇಗನೆ ಬಿಡ್ದು ಇಲ್ಲಡು ಒಂತ ತಾರದ ಗಂಜಿ ಮೆತ್ತದ ಗಂಜಿ ತಿಂಡ್ರೆ ಪುಜ ಪೊಕ್ಕಡೆ ದಾಯಿಗೆ ಪೋಪುನಿ ಅವೇ 30 ಲಾಸ್ಟ್ ಈ ತಿಂಗಳು ಫುಲ್ಲು ಪೋಪ ಅಂಚಾಡ ಲೋನ್ ಕಟ್ಟೋಡು ಅತಿ ಒಯ್ತಾ ಲೋನ್ ಕಟ್ಟೋಡು ಅನ್ನ ಇದ್ದ ಬೊಕ್ಕ ಬರ್ಬಿ ತಿಂಗಳು ಅನಪ ಮದುವೆ ಅನಗ ಓ ಬೆಡಿ ಬತ್ತು ನಾಳೆ ನಿಕ್ಕಿ ಆಪಲ ಮೀನು ಬಂದು ಅಲ್ಲ ತಿನ್ನೋಡು ಬಂದುಂಡ ಒಬ್ಬ ತುಲೆ ತುಲೆ
ಪಟಕದಲ್ಲಿ ಒಂದು ಅಚ್ಚನ ಇಲ್ಲದಲ್ಪ ನಂದು ಓ ಆಂಡ್ ಮುಗೀನು ಯಾವ ನೀವು ಬೀನ ನಾನು ಎಂಡ ಬರ್ತಿರ್ಲಿ ಯಾವ ಮಂಗ ಮಂಗ ಮುಸುಂಟು ಪರ ಪೂಲೊಂದು ಮನಿ ಪಂದೆ ಅಂಜಿ ಸೈಡ್ ಬುಡೊಂದುಲ್ಲೇರಿ ಬಟಾಕಿ ಇತ್ತು ಇಂಚಿ ಎಕಡೆ ಅಂಚಿದಿ ಕಲಂಚಿ ಇತ್ತು ದಾಯಿ ತಾರೆ ತಿನ್ಪುರಿ ಬರ್ಸ ಬರ್ರೆನಾ ಒಂದು ಹೆಚ್ಚು ತಾರೆ ತಿನ್ನಚ್ಚಿ ಬರ್ಸ ಬಡ್ಚಿ ನಮಕ್ ಜೇಕೆ एम केंदा है दीपिनियन यारी मोमेंट पे तारे दिन चावा ना तारे दिन ची ಮಂಗ ಮುಸುಂಟು ಅತ್ತಿ ಸೋಬಾವ್ ಇನ್ಸ್ಟಾಡ್ ಒಂಜಿ ಗೊತ್ತಾಂಡು ಆಶಾ ಪಂಡಿತ್ ಪೊಂಜು ಬರ್ಪುಂಡು ఆయన ముసుంటూ సోడి పండు అందు కుర్ందొడి సోడియా खाना वो नहीं हुआ बाद में 10 बजे को मैं नहीं खाना खाता है मैं पानी पीता है गरम मैं बेचनीर पीता है आशा पंडित आशा पडिलत्तु ಪಂಡಿಲ್ಲ ಪಂಡಿತ ಅಂದ್ ಅಂಚೆನೆ ಪನ್ಪಿನಿ ಪೊಂಜು ಮುಗುಡು ಮುಸುಂಟುದ ಬಕ್ಕ ಮಂಗ ಬಕ್ಕ ಕಂಚಲ ಮುಸುಡುದಾಯೆ ಮರವಾಯಿ ಮುಸುಡುದಾಯೆ ಇನ್ಸ್ಟಾ ಇಜ್ಜಂದೆ ದಾಲ ಗೊತ್ತಾ ಜೈಕೆ ಪನ್ಪಿನಿ ಇನ್ಸ್ಟಾ ಓಪನ್ ಮನ್ಪೋಡು ಅಕ್ಕ ಈ ರೀಲ್ಸ್ ತೂಪುಜಾರ ಇನ್ಸ್ಟಾಡು ಇಜ್ಜಪ್ಪ ನನ್ನ 82 ಲೈಕ ಓಡು ಮಾರ್ಯಾರೆ ಇರ್ದಾದೆ ಮಾರ್ಯಾರೆ ಓ ಬನ್ ಬನ್ ಏಳು ಡಿಲೆಕ್ಸ್ ದಾದಾ ಹ್ಯಾಪಿ ಲೈಫ್ ಸಿಸ್ಟರ್ ಆಶಾ ಅವು ಬರ್ಪುಂಡಿ ಒಂಜಿ ಇನ್ಸ್ಟಾಡ್ ಮುಕ್ಲದ ಪನ್ಪೇರು ಅಂಚೆನೆ ಕೊರಂಗು ಕೊರಗಪ್ಪೆ ಕೊರಂಗು ಕೊರಗಪ್ಪೆಗೆ ದಾದ ಗೊತ್ತುನಾ ಐಟ ಪೊಂಜ ವಂಚನೆ ಪನ್ಪುನಿ ಅವು ನೆಟ್ ಯೂಟ್ಯೂಬ್ಲ ಉಂಡು ಇಂಚಿನ ಪನ್ಪುಂಡು ಕಂಚಲ ಮುಸುರುದ ಮರವೆ ಮುಸುರುದ ಗೋಂಕುರ್ ಕಪ್ಪೆ ಮಂಗೆ కొరంగు ముసుంటు నాయ ముసుంటు పోయి పనిపింది ఎడ్డప్పుడు నా కొంచెం రీల్స్ తీయాలి గగన విభాగి ಗಡಲು ಕರೆದಂತೆ ಶೋಭಾ ಶಾಲೆಜ್ಜ ಮಗ ಶೋಭಾ ಶಾಲೆಂಡು ಶೋಭಾ ಶಾಲೆಜ್ಜ ನಿಕ್ ಎಲ್ಲ ಸಜ್ಜಿಗೆ ಬಜ್ಜಿ ಅಂತ ಪಂಡದೇನು ಬಜ್ಜಿಂಕ್
ಗುರುವಾರ ಪೋಯಿಗೆ ಡ್ರೆಸ್ ಬೇಡ ನಿಕ್ಕಲ ಏ ಪಾಪರಬು ಇತ್ತೆ ನೈಟ್ ಅತ್ತ ದಾದ ಪಕ್ಕ ಎಂಕ್ ಬೂತಾಯಿ ಪುಳಿ ಮುಂಚಿ ಯಾನು ಫ್ರೈ ಮಲ್ಪರೆ ಬತ್ತೆ ಮನ್ಪು ಹಾಯ್ ನಮಸ್ತೆ ಪ್ರಶಾಂತ್ ರೋಷನ್ ಬೆಲೆ ಅಪೂರ್ವದಾರ್ ಬತ್ತೇರು ಮಸ್ತ್ ಅಪೂರ್ವ ಲೈಕ್ ಕೊಡ್ಲಿ ಫಸ್ಟ್ ನಮಸ್ತೆ ನಮಸ್ತೆ ವೆಲ್ಕಮ್ ಶೋಭಕ್ಕ ದಾದ ಮೀನು ಅಲೆಗ್ಲ ಬುತ್ತಾಯಿ ಎಂಕ್ಲ ಬುತ್ತಾಯಿ ಪುಲಿ ಮುಂಚಿ ಬರೀ ಅಪರೂಪ ಸಿಸ್ಟರ್ ಯಾನ್ ಅಪರೂಪ ಈರ ಅಪರೂಪ ಬೂತಾಯಿ ಎಂತ ಮಾಮಿ ಲೈವ್ ಅಲ್ಲಿ ಇದ್ದವರಿಗೆ ಬೈತಾ ಇದ್ದೀರಾ? ಯಾರಿಗೆ ಬೈಯುದು ನಾನು? ಯಾರಿಗೆ ಸಹ ಬೈಲಿಲ್ಲ. ನಾನು ಯಾವಾಗ ಬೈದದ? ಎಲ್ಲಿ ಬೈದದು? ಇರ್ನ ಒಂಜಿ ಲೈಕ್ ಡನ್. ಇರ್ನನ ಒಂಜಿ ಲೈಕ್ ಡನ್. ಥ್ಯಾಂಕ್ ಯು. ಎಲ್ಲಿಯಾ ನಾನು ಬೈದದು? ಬಂಗುಡೆ ಫ್ರೈ ಎಡ್ಡೆ ಹಾಪುಂಡು ಅಮ್ಮರಾಣಂಜಿ ವೀಡಿಯೋ ತೂತೆ ಅವೇನ ಅಡ್ಡ ತಿಗಿತುದುಂಡತ ಮೀನಿನ ಕಂಕನೆ ಜಪಡದೇರು ಮೀನ್ದ ಮುಳ್ಳು ಬರದೇತದ ಅಂಚವರ ಇಂಕ ಮನ್ಪೊಡು ಮರ್ಮಯ ಉಲ್ಲೆ ಬತ್ತಿನಿ ಇತ್ತ ಈ ಪಂಡತ ಐಕ್ ಚಂದ್ರವತಿ ನಮಸ್ತೆ ನಮಸ್ಕಾರ ಅಕ್ಕ. ನಮಸ್ತೆ ಚಂದ್ರವತಿ ಎಂಚೊಲ್ಲರು? ಓಕೆ ಗುಡ್ ನೈಟ್ ಅಕ್ಕ. ಗುಡ್ ನೈಟ್ ಚೋಚುಡ ಬಾಯ್ದ ದು ಬಾಯಿ ದ ಟು ವಾಟ್ చెప్పున అక్షిత్ చంద్రవతి వనసాండిర్నా ఎన్న కన్నకిరి ముందాయిడు ఎన్న వీడియో తూలేవే దాది ಅರ್ಥ ಇಜ್ಜಿರ್ನ ಬಯ್ಯ ಬೈದೋಡ ಈರೆಂಚಿನ ಪನ್ ಪರಂದು ಇಂಕೆ ಅರ್ಥ ಅಪ್ಪಜಿ ಕನ್ನಚಾ ಇಜ್ಜಿ ಕನ್ನಚಾ ಮುರಣಿ ಲೈವ್ ಬೈದಿತ್ತಂಡು ಬತ್ತದ ಬಂಡೇರು ಯಾನು ಅಂತ ಸಮಯ ಇಜ್ಜಿ ಅಂಕ್ ಬೇಲೆಂಡು ನೈಟ್ ಅಂದು ಓಕೆ ಬಂಡ ಈತ ಸುದ್ದಿ ಜಾಜ ಅಂತ ಬರ್ಪುಜಿ ಜಪ್ಪುನಿ ಅಕ್ಕ ನಿದ್ರೆ ಬರ್ಪುಂಡು ಈತು ಬೇಗ ದೇವರ ಗಂಟೆ ಒರ್ಮ ಪತ್ತಾಯಿನಿ ಈತು ಬೇಗ ಜತ್ತನ ಲಕ್ಕುನೇದು ಗಂಟೆಗೆ ಕನ್ನಚಾ ಈತ ಬರ್ಪುಜಿ ಅಜ್ಜಿ ಬರೋಡತೆ ಓಡೆಗು ಪೊಕ್ಕಡೆ ಓ ಅರ್ಥ ಆಣೆಂಕ್ ಯಕ್ಷತುಕುಲಲ್ಲಿ ಪೋಡದ ಅಂದಂದು ಫುಲ್ಲಿ ಒಂದೆ ಅಜ್ಜಿ ಓಡೆ ಬರ್ಪುನಿ ದಾದೆ ರೋಷನ್ ಕೇ ಅರ್ಥ ಇಜ್ಜಿ ಏರಜ್ಜಿ ಅತ್ತಪ್ಪ ನಿನ್ನ ಅಜ್ಜಿ ಬನ್ನತ್ತು ವನಸ್ ಆತಿಜಿ ನನ್ನ ಮಲ್ಪೊಡಾತೆ ಇರೇನ ಆಂಡೆ ದಾದೆ ಕಜ್ಜಿಪ್ಪು ಎಂಕ್ ಇನಿ ಬೂತಾಯಿ ಪುಳಿ ಮುಂಚಿ ಇನಿ ಎಂಕ್ ಬೂತಾಯಿ ಪುಳಿ ಮುಂಚಿ ಬಯ್ಯ ಬತ್ತ ಮಂತೀನಿ ನಾನು ಅಜ್ಜಿ ಬರಡು ಯಕ್ಷಿತ್ ಪೋಲ ಅಜ್ಜಿ ಬರ್ಪು ಗೀತಕ್ಕ ಇಜ್ಜಿರದೆ ಅಂದದೆ ಮಸ್ತ್ ಸಮಯ ಉಂಡು ಗೀತಕ್ಕ ಇಜ್ಜಿ ಆಟೋ ಡ್ರೈವರ್ ಇಂಕ ಡೌಟ್ ಮಾತ್ರ ದಾ ಎಟ್ಟು ಏರಾಡ್ಲ ಓರಿ ಗೀತನೆ ಅಣೆತ್ತದಾಲ ಬಂದಿರು ಮಾತ್ರ ದಾದ ವಿಷಯ ಅಂದೇ ಗೊತ್ತಿಜ್ಜಿ ಗೀತ ಆಟೋ ಡ್ರೈವರ್ ಫಸ್ಟ್ ಬರ್ತಿನ ಇಜ್ಜಿ ಪ್ರಯಾಣ ಮಗ ಇನ್ನ ಚಿಕನ್ ಪೀಸ್ ಮಸ್ತ್ ಮಲ್ಲಾಂಡು ಪಕ್ಕ ಏರ್ ಮಾವೇನು ತುಂಡು ಮಂತ ಪುಲ್ಲು ಎಂಕ ಮಲ್ಲ ಇಷ್ಟ ಇಜ್ಜಿ ನಚ್ಚು ಬರ್ಪಲ್ಲಿ ಏಪಲ್ಲ ಬೈಜಲ್ ಕೋರಿ ಮಂತಿ ನಾನು ಆಯ್ತಾರ ಅಲ್ಲಿ ಬಿಸಿ ಇಲ್ಲ ಅಲ್ಲನೇ ಪಾಪಲ್ಲೇ ಜಾಸ್ತಿ ಆಗ್ತದೆ ಎಂಕು ಕೋಡೆಲ್ಲ ಕೋಡೆದ ಚಿಲ್ಲಿ ಇಪ್ಪೊಡು ಓ ನಿಕ್ಕು ಕೋಡೆ ಚಿಲ್ಲಿಯಾ ಇನಿ ತುಳಸಿ ಪೂಜೆ ಆತಕ್ಕ ಮೀನು ತಿನ್ಪರಿ ಎಂಕೊ ತಿನ್ಪ ದಾಯಿ ಗೊತ್ತುಂಡ
ಎಂಕ್ಲು ಫ್ಲಾಟ್ ಉಪ್ಪುನ ಎಂಕ್ಲೆ ತುಳಸಿಜ್ಜಿ ತುಳಸಿ ಪೂಜೆಗೆಲ್ಲ ಮೀನು ಮನ್ಪೇರು ಸಂಡೇ ಸಂಡೇ ಕ್ಲೀನಿಂಗ್ ಇತ್ತೆ ಓ ಅಂಚ ಇಲ್ಲಡು ಬೇಲೆಪ್ಪನಾಗ ಬರ್ರೆ ಅಪ್ಪಜಿ ಸಾರ್ದಿಲ ಎಂಕ್ ಡ್ರೆಸ್ ದೆತ್ತು ಕೊರ್ಪುಜ ನಮಗ ಅವಳು ದೊಡ್ಡನ ಸೀರೆ ಉಂಡಿಗೆ ಅಚ್ಚು ದೊಡ್ಡನ ಸೀರೆ ಉಂಡತ ಕೊರು ಮಲ್ಲಮ್ಮ ಸಾರಿಜ್ಜ ಮಲ್ಲಮ್ಮಗೆ 1.5 ಲಕ್ಷ ತಿಕ್ಕದನು ಅವ ಅಜ್ಜಿರು ಉಂಡತ್ತ ಅಜ್ಜಿರಂತ ಕಾಸ್ಕೇನು ಅಜ್ಜಿ ಆಯ್ತು 1.5 ಲಕ್ಷ 50,000 ಕೊರ್ಲಿ ಇಂಚಿ ಮದುವೆಗೆ 1 ಲಕ್ಷ ಮಲ್ಲಮ್ಮಡ ಬನ್ನೆ ದಾನ ಮನ್ಪೆರೆ ಈರ್ದಿನ ಪುಣ್ಯತ್ತು ಅತ ಅಚ್ಚು ಸೀರೆ ಕಾಸು ಕೊರಡತ 50,000 ಉಂಡತ ಅತ್ತಿಯೇ ಪರಬು ಏರು ದಾನೆ ಮುಂದೆ ಪನ್ ಪೋಪಿನ್ಯತೆ ಇಲ್ಲಿಗೆ ದಾಯಿ ಡ್ರೆಸ್ ದೊಡ್ಡನ ಗೊರು ಎಂಕು ಒಂಜಿ ಸೀರೆಲ ಕೆಂಪು ರವೆಕೆಲ್ಲ ಯಾವ ಮಗ ಅಂದವೆ ದೊಡ್ಡ ಅರಡುಂಡು ಅಲ್ಲ ಅಜ್ಜಿಡ ಸೀರೆ ಉಂಡು ದೇವರ ಬಿರಿಯಲ್ಲ ಪೋಯ್ದ ಉಗುರ್ಲ ಪೋತು ತಿಕ್ಕೋದಿನತ ಅರ್ನ ಕಡೆ ಆಸೆ ಆತ ಡ್ಯಾನ್ಸ್ ಮಲ್ಪನ ಕೂಡ ಡ್ರೆಸ್ ದಾಯಗ್ ಅಂದ ಕಡೆತ ಆಸೆ ಆತ ಅತ್ತ ಕಡೆತ ಆಸೆ ಅಂಡ ಕೊರುಡು ದೆಚ್ಚು ಒಂಜಿ ಪ್ಲೇನ್ ಸಾರಿಲ್ಲ ಕೆಂಪು ರವಕ್ಕೆ ಬೋಡಿಗೆ ಅದ ದೆತ್ತು ಕೊರು ನಿನ್ನ ಬಕ ಆಸೆ ಇದು ಪೋಂಡ ಮೀನಿ ಎಲ್ಲ ನಿಕ್ಕು ಉಪದ್ರ ಬರು ಕವಿತಾ ಎಂಕ್ ಕೆಂಪು ಸೀರೆ ಕೊರ್ಜ ಕೆಂಪು ನಾಕಿ ಕೊರ್ಜ ಅನ್ಪಿದೆ ಇಲ್ಲೇ ಬಾಕಿಲು ಬಿಟ್ಟು ಉಪದ್ರಪ್ಪು ಎನ್ನ ಯೂಟ್ಯೂಬ್ ಲೈವ್ ಉಪದ್ರಪ್ಪು ಬೊಕ ಬತ್ತುಕೆ ಕಿಲ್ಲು ಪತ್ತೆರಡು ಮಾರ್ರೆ ಅವೇ ಬನ್ನಿ ನಾನು ಎನ್ನ ಲೈವ್ ಅಂತ ಉಪದ್ರಪ್ಪು ಲೈವ್ ಕೆಲವು ಮೆಸೇಜ್ ಬರು ಅಜ್ಜಿರ ಲೈವ್ ಉಪದ್ರಪ್ಪು ನೆಕ್ಕಿತ್ತೆ ಲಿಂಬೆ ಬಿಳಿ ಕಟ್ಟೋಡ ಅಂದು ಪೋಡಿಗೆ ಹಾಕೊಂಡು ಅಂದು ಮಾರ್ರೆ ಬೊಕ್ಕಡಿచ్చిನಲ್ಲ ಈ ಅಜ್ಜಿರ ಆಜಿ ಯಾನು ಚೂಡಿದಾರ್ ಪಾಡುದು ನಿನ್ನ ಮದಿಮೆಗೆ ನಲ್ಲಿ ಒಂದು ಒಂಜಿ ಆಸೆ ಮಗ ನಲಿಪ್ಲಿ ಏರ್ ಬರ್ಚಿ ಬಂದಿರು ಚೂಡಿದಾರ್ ಹತ್ತು ಪ್ಯಾಂಟ್ ಹಂಗಿಲ್ಲ ಪಾಡ್ಲಿ ಅಮ್ಮನ ಉಂಡತ್ತದೆ ದಾಯ ಜೀನ್ಸ್ ಪಾಡ್ಲಿ ಅಂದು ಈರು ಚೂಡಿದಾರ ಪಾಡ್ಲ ತಿಕ್ಕೋಲು ಪ್ಯಾಂಟ್ ಈರು ಜೀನ್ಸ್ ಪ್ಯಾಂಟ್ ಪಾಡ್ದು ನಲಿಪ್ಲೆ ಟೀ ಶರ್ಟ್ ಉಂಡು ಅಲ್ಲ ಪಪ್ಪನ ಜೀನ್ಸ್ ಪ್ಯಾಂಟ್ ಉಂಡು ಬೊಕ ಅಲ್ನ ದುಂಬುದ ಉಪ್ಪುಡು ಟೀ ಶರ್ಟ್ ಎನ್ನ ಇಲ್ಲಡುಂಡು ಯಾಂಕೊರ್ಪೆ ಪಾರ್ದು ಒಂಜಿ ನಲ್ಪಿ ತೂಕ ದಾನೆ ಆಪುಜಿ ಬಂಡದು ಟ್ರೋಲ ಓಡೀರು ಅಜ್ಜಿ ನಲ್ತೊಂದುಂಡು ಒಂದು ಅಮ್ಮನ ಚೂಡಿದಾರ ಕೊರ್ಪೆಗೆ ಅಂಜನ ಅಮ್ಮನ ಚೂಡಿದಾರ ಅವು ಅಮ್ಮನ ಕೋರಿ ಅನ್ನ ಒಂದು ಉಲ್ಲನೆ ಲೇದಿನಿ ಯಾಪ ಎಕ್ಕಡೆ ಕಾಂಡ ಲೇದೇನಿ ನಾನು ಸವಿತಾ ಬಡ್ ಇತ್ತೆ ಬರ್ತದ ಉಲ್ಲೆ ಬನ್ಪಿ ಒಲ್ತರದು ಓಡಿ ಮುಟ್ಟ ಅಂಚ ನಾನು ಲೈವ್ ಬನ್ನಿಕ್ಕೆ ನಿಜ ಜೀನ್ಸ್ ಪಾಡುಂಡ ಕಂಡ್ರೆ ಕುಟ್ಟಿಲು ನಾನು ಸ್ಟೇಜಿಗೆ ಪೋಯರೆ ಬಿಡುವೇರಾ ಬುಕ್ ಓಟೆ ಕೊನ ಪೇರು ಇರಿ ಓಟೆ ಕೊನ ಪೇರು ಸವಿತಾ ವನಸಾಂಡ ವನಸಾಂಡ್ ಸುರಾಡಂಕ್ ಬ್ಯಾಗಾರ ಜೇಕೆ ಪೋಯರ ಇರಿಂದ ಎತ್ತಂ ಪೋಪೇருந்து பண்பினா ದಾನ ಬಿಡನ್ನ ಹತ್ತು ಸ್ಟೇಜಿ ಬತ್ತನ ಆರೇನು ಕಂಡ್ರೆ ಅಕಲು ಏರ ಸ್ಟೇಜ್ ಅಲ್ಪ ಜವನೇರ ಬುಡೆಯರಿಗೆ ಆತ ಬರಕಟ್ನಕುಲು ಇಜ್ಜರು ಮೂಲು ಅಲ್ಲ ಮಲ್ಲ ಒಂಜಿ ಏಪಲ ಸೋಪನ ಮನಸ್ಸು ಕಜ್ಜಿಪ್ಪು ಫ್ರೈ ಮೀನು ಭಾರತಿ ಇಲ್ಲ ಜನಪೇದಮ್ಮ ಮಗ ದಯಗ್
ಎಂದದೆ ಬಂಡೆ ಯಾ ಬಣ್ಣತ್ತವು ಕವಿತಾ ಬನ್ನಿ ಆತ ಬರಗಿಟ್ಟಿನಕುಲು ಹತ್ತು ಇಜ್ಜೇರು ಬಂದು ಎಂದದ ಬಂಡೆ ಅದೇ ಮನಸ್ಸು ಅತ್ತ ಹಾಲು ಶೋಭ ಬನ್ನಿ ಮನಸ್ಸಿಗೆ ಎಂದಾದ ಬೇದ ಬಂಡೆ ತೆಚ್ಚು ಅವು ಪರ ಬುಗ್ಗುವೆ ಪೆದ್ದ ಬುಗ್ಗೆ ಅಂದಾದ ಬಂಡೆ ಅಂಚಿನ ಪ್ಯಾಂಟ್ ಶರ್ಟ್ ಪಾದು ನೈಪಾಯ ಬನ್ನಿ ಸ್ಟೇಜ್ ಮಿತ್ತು ಪೋಯರ ಬುಡ ಇರುಂದ ಆಯ್ತು ಬನ್ನತ ದಾದೆಜ್ಜಿ ಅನ್ ಪಂಡೆ ಯಾ ಪೆದ ಬಿಜ್ಜಿ ಎಂ ಸಿ ಏರ್ದೆಚ್ಚು ಆನಿ ಮೇಘನ ಮದ್ಮೆ ಬೈದಿನಾನ ಈ ಸರ್ತಿ ಫುಲ್ ಸ್ಪೆಷಲ್ ಗೇಮ್ ದಿಯಾರ ಬನ್ನವ ಎಡೆಡ್ಡೆ ಗೇಮ್ ದಿಯಾರ ಬನ್ ಆ ಪರಬೆ ಪೆದಂ ಬಾಕಿ ದಕ್ಲೆಗ್ ಪೆದಂಬು ಪನ್ಪುನಿ ಎಂ ಸಿ ರಮ್ ನೀ ಎಂ ಸಿ ಪಂಡ ಅವು ಪನ್ಪೆರತೆ ಸ್ಟೇಜ್ ಲೈತದವು ಶೋಭಾ ಪುಟ್ಟನಗನೆ ನುಪ್ಪುದ ಕರಾಟ ಶೋಭಾ ಪುಟ್ಟನಗನೆ ನುಪ್ಪುದ ಕರಾಟ ಪುಟ್ಟು ತಿನ್ಗೆ ನುಪ್ಪುದ ಬಟ್ಟದ ಎದುರಿತ್ತು ನಾನು ಪೆದ್ದನಾಗ ಅಂದ ಅಡೆಡ್ಡೆ ಹಬ್ಬ ಎಂಕಲ್ಲ ಊರ್ದಾಯೆ ಮಾಸ್ಟರ್ ಆಫ್ ಏರ್ ಜರ್ಮನಿ ಎಂ ಸಿ ಪಂಡ ಪನ್ಪೆರತೆವು ಶೋಭಾ ನುಪ್ಪುದ ಕರಾಟ ಪುಟ್ಟು ತಿನ್ಗೆ ಅದು ಯಾಪದುಂಡಲ್ಲ ಇಡಲ ಯಾನುನ್ಪೆ ಎನ್ನ ಕಜಿಪ್ ಆತಿಜ್ಜಿ ಯಾ ಫ್ರೈ ಮಂಬೆರ್ ಒಬ್ಬಿನಿ ಕಜಿಪ್ ಮನ್ಪು ಜೀವಿತ ಯತೀಶ್ ಎಡ್ಡೆ ಹೋಸ್ಟ್ ಎಂಕಲ್ಲ ಆನಿ ಅಚ್ಚಲ ಮೇಘನ ನೆಕ್ ಬೈದಿರಿ ಎಡ್ಡೆ ಆತನು ಯಾನ್ ಎಂ ಸಿ ಮಲ್ಪೆ ಮಗ ಆತಕ ಪಲ್ನೆ ಅದೇ ಅಚ್ಚು ಎಂ ಸಿ ಮಗ ಇರ ನಂಬರ್ ಕೊರ್ಲೆ ಅಚ್ಚು ಲೆಪ್ಪಲ್ಲಿರೇನು ಇನ್ಸ್ಟಾಡ್ ಐಡಿ ಉಂಡಾ ಎಂ ಸಿ ಫುಲ್ ಫ್ರಾಮ್ ಮಾಸ್ಟರ್ ಆಫ್ ಅಂಚನ ಅವು ಗೊತ್ತಾಂಡು ಮಲ್ಪರ ಎನ್ಸಿ ಅಂದ ಎಂಚ ಅರ್ನ ಐಡಿ ಬಂಡ್ರೆ ಬನ್ ಗೊತ್ತು ಇರ್ನ ಐಡಿ ಕೊರ್ಲೆ ಅವ್ವೆ ಐಡಿ ಕೊರ್ಲೇನಾ ಕುಲಾಲ್ನ ಐಡಿ ಕೊರ್ಲೆ ಅಜ್ಜಿ ಮುರಣಿ ರಿಕ್ವೆಸ್ಟ್ ಬೈದಿನ ಇಂಗ್ಲೆ ಗೊತ್ತು ನೀತು ನಾಟಕ ಆಂಡಲ್ಲ ಬಾಯ್ ಬಿಡ್ಪುನೆ ಅಜ್ಜಿ ತೂಕ ಕುಲಲಾಂಡ ಬರುವೇರು ಅದು ಬೇಕು ಆನೆಂಕ್ ಲೈವ್ ಇಜ್ಜಿ ಜೀವಿತ ಬಿರ್ಬಸ್ ಎಡ್ಡೆ ಮಲ್ಪೋಲ್ ನಾನು ಅಕ್ಲೇನ್ ಆಡೋದಿರುತ್ತೀನಿ ಎಂ ಸಿ ಫುಲ್ ಫ್ರಾಮ್ ಎಂ ಸಿ ರಮ್ ಎಂಕಲ್ನ ಈ ಸರ್ತಿ ಲೈವ್ ಇಡು ಈ ಪರ್ಪುನಕುಲು ಇಜ್ಜೇರಿ ಈ ಸರ್ತಿ ಜನ ಮಾಲುಂಡ ಅವುಂಡ ಉಂದುಂಡ ಬನ್ಪೇರಿ ಈ ಸರ್ತಿ ಬೈದಿನ ಜಿತ್ತೆ ಈ ಸರ್ತಿ ಈರೇ ಬರ್ತೀನಿ ಫುಲ್ ರಮ್ಗೇನೊಂದು ಅಂದತ ಕಾಸು ಕೊರ್ದು ಏರು ಲೆಪ್ಪು ಏರು ಅವ್ವೇ ಎಂಡ ಇನ್ಸ್ಟಾಗ್ರಾಮ್ ಇಜ್ಜಿ ಮಗ ಬಕ್ಕ ಎಂಚ ಗೊತ್ತಾಪಿ ಲೆಪ್ಪುನ ಎಂಚ ಎಂ ಸಿ ಬನ್ಪೇರೆ ಎರಡು ಉಂಡು ಕೊರ್ಲೆ ಅಜ್ಜಿ ಇನ್ಸ್ಟಾಗ್ರಾಮ್ ಕೊಡಿ ದಾದೆ ಪಟಾಕಿ ದೀಪಾವಳಿ ಮುಗಿದಿಜ ಇಜ್ಜಿ ಮೂಲ ಬಿಡೊಂದಿರ್ಲೇರು ಪಟಾಕಿ ಯಾನವೇನೇ ತೂಪಿನಿ ಈ ಸೈಡ್ ಉಂಡತೆ ಫುಲ್ ಪಟಾಕಿ ಬಿಡೊಂದಿರ್ಲೇರು ಅವು ಬತ್ತು ಬಾನಡು ಬಿಡವನತೆ ಅಜ್ಜಿ ಯಾನು ರಿಕ್ವೆಸ್ಟ್ ಕೊರ್ಪೆ ಕೊರು ತೂ ಲೈಟ್ ಅಜ್ಜಿ ಅಂದು ಟ್ರೋಲ್ಸ್ ಅಡ್ಡ ಅಂದು ಬರ್ಪು ಅಜ್ಜಿ ಕತೆ ಇಜ್ಜಿ ನನಗೊಂದಾಡು ಈಟು ದಿನ ಬತ್ತೆ ಒರಿ ದಿನ ಬುಡ್ಪಿನಿ ಹಾಕಲು
కోడమంతా ఒరిది పక్కడ దాయ దీపింది అయికి ఒరిదిన బిడుపుంది ಒಂಚೆನೆ ಬಲೆ ಒಂಚೆನೆ ಏನು ಅಟ್ಲ ಕೊನೆ ಪೋತು ಅಮ್ಮ ಗೊಂಚು ರಾಗಿ ಮಂತ ಬರ್ತ ಅಯ್ಯಪ್ಪ ವೇಟ್ ವೇಟ್ ఆకాశాడు బాగుంటుంది అది ಆಕಾಶಡು ಪುಡವನ ಆಕಾಶ ದಮಗೆ ಅಂಡ ಕಮೆಂಟ್ ಬೋರ್ಡಿಗೆನಾ ಸಾದೆ ಆಕಾಶಡು ಪುಡವನ ಆಕಾಶ ಡ್ಯಾಮೇಜ್ ಅಂಡ ಓ ಅಂಜನಾ ಕವಿತಾ ಎಂಕ್ ಚೂರು ತಟ್ಟಿಗು ದೀನ ಚೂರು ಕೊರುಡು ಮಗವ ತಟ್ಟಿಡ್ ದೀಪು ಜೇರಿ ಸತ್ಯಾಕುಲು ತಟ್ಟಿಡ್ ದೀಪು ಜಯಂಕಲ್ ಅಜ್ಜಿ ಅಮ್ಮಸರ ಮಲ್ಪರು ಆ ಪರಬಗು ಜೋರುಂಡು ಭಾಷಣ రాసిండు భజన అవు రాత్రి దిక్కుదు చెప్పుడు నాన్న 20 లైక్ తిరువాడ ఇంక 19 జనం ಕೈ ತಗೊಂಡು ನೀ ಪೂರ ಮೇಕೆ ಪೂರ ಬ್ಯಾನೆ ಮಾಡಿದೆ ದಾದಾನಿ ಇಂಕ ಮೇಕೆ ಪೂರ ಬ್ಯಾನೆ ದಾದಂದು ಈ ದಾದಂದು ಗೊತ್ತಿಚ್ಚಿ ಯಾವ ಅಂತಾನೆ ಮನ್ಪುನು ಒಂಟೆನೆ ಮನ್ಪುನು ದಾಯ ಮುದ್ದೆ ಮನ್ನ ತಿಂತಾರೆ ಅದಲ್ಲ ಯಾವ ಮುದ್ದೆ ಮಕ್ಕಳ ಮುದ್ದೆ ಮೇಗೆ ಪೂರ ಬೇನೆ ಹಿಂಗೆ ಕೈ ತರಟ್ಟೆ దాని బాజీ ఏం కొనేసి ఉండదా వెయిట్ డే
ଏବେ ಮೀನಿತ್ತು ಜನಟೆ इंच काज पाड ना पुजे इंच काज पाडवता काही की आम्ही इंच काही काज पाडवता आहे ना काजी आपुजी काही बॅन आप अज्जे दादा अज्जे दादा अज्जे दादा मग देती ओढ इथं गोल्ड आत्ता बघुप्पिला यानवर गोल्ड पाडना मुसुलता आहे ना मग गोल्ड दालेची ನಮ್ಮ ಪೂರ ರೋಲ್ಡ್ ಗೋಲ್ಡ್ దాగా తిండ్రం అనుకున్నా మారెల్ల ఇంకేం వంట పెట్టారు కుప్పి కుప్పి దగ్గర पेंडा कुप्पीद काजी अವು ಏನು ಪಾಡೋದೆ ಕಾಜಿನೇ ಕೈ ಮಾದ್ರೆ ಕಾಜಿ ಹೋಗ್ತದೆ ಮಾದ್ರೆ ಕಾಜಿ ಅವು ಎಂಕಿ ಬಲ್ತ ಕೈ ಮೇಲೆ ಹಾಕೊಂಡು ವೇಟ್ ನಿಂತು ಕೈ ತರೋಟೆ ಉಂಡು ఉండ ఇంకా మంటది కుప్పి కాజీ కుప్పి కాజీ కుప్పి కాజీ అమ్మా అత్తమ్మా బాగానే ఉందాడు అట్లా గుర్తాం అత్తమ్మా ಊಡೆ ಬನ್ನಲ್ಲ ಬಣ್ಣ ಹೋಗ್ತಂದ ನಾನು ಕೈ ತಾತಾವ ಅಂಗಲ್ ಬಂಗಾರ ಅಂಗಲ್ ಬಂಗಾರ ಸುಂದರ ಅನುಭವ ಸರ್ಗಾನಿ ಕಣ್ಣ ಮುಂದಿದೆ ಅಮ್ಮ ಬರ್ತೀನಿ ಬಂದು ಬರ್ತೀನಿ ಕೈದ ರೊಟ್ಟೆ ದಿಕ್ಕುಲ್ಲ ಬಾಕ ಕೋಪು ಈ ಪಟಕಿದ ಈ ನಮ್ಮ ಪಟಕಿ ಕೊಡ್ತೀರ ಎಂದು ಗೊತ್ತಾ ಜೈಡ್ ಮಾಡ್ತಾರೆ
ಗಂಟೆ ಆಯ್ತಂಡು ಒಬ್ಬ ಗಂಟೆ ಒರ್ಮಾರಂಡ ಅಂಚಂಡ ಬಾಯ್ ಒಂಚೂರು ಬೇಗ చెప్పే బాయ్ అచ్చు గుడ్ నైట్ శోభ గుడ్ నైట్ వనిత గుడ్ నైట్ జేకి గుడ్ నైట్ ప్రశాంత్ రోషన్ నిరిగిల గుడ్ నైట్ అజ్జి గుడ్ నైట్ బాయ్ బాయ్ కాడలకు కొడ్డాను బాయ్ గుడ్ నైట్ స్వీట్ డ్రీమ్స్ టేక్ కేర్ ఖుషి టిప్పుడే తెలుతుంది ఇప్పుడే